ದಾಸಪಣ್ಣದ ಬರವು ಇಜ್ಜಿ ಮೂಲು ರಾತ್ರಿ ಕಾಲೆ ಓದು ಸೈನ್ ಬರ್ರೆ ಕಲ್ದೆ ಎನಿಕ್ಲ ಹಿರಿಯಜ್ಜಗಂಡ ದಾಸಪ್ಪಡ ಒಂಜಿ ಕೇನೋಡು ಪನ್ಪಿನಾಡೆ ಮುಟ್ಟ ಉಂಡು ಹಿರಿಯಜ್ಜನ ಒಂಜಿ ಅಜ್ಜೆರ್ಲೆ ಕೊಂಚ ಪ್ರಾಯದ ಘಟನೆ ಪೊರ್ಲು ಮಾತೆರಿಲ್ಲ ಅದು ಬೊಡ್ಚಿ ಅದು ಕಟ್ಟರೆ ಆಪುಜಿ ಎಡ್ಡೆ ಆಪುಜಿ ಎಲ್ಲ ಬಂತದಿ ಎನ್ನ ಜಾಪ್ತಿರಿ ದೈವವು ಸರಿಯಾದ ಬೇಲೆ ಆಗ್ತದೆ ಹಿರಿಯಾಕುಲ್ನ ಒಂಜಿ ಆಡಂಬರ ಇಜ್ಜಾಂದಿನ ಒಂಜಿ ಕಟ್ಲೆ ದಾದ ಉಂಡ ನವ್ವೇ ಜನಗಳಿಗೆ ಗೋಡಾತ ಜವಣೆ ಕೆಲವು ನಾಟಕದ ಸೀನ್ ನೇಮಘಟ್ಟ ಅಲ್ಪ ಆಯ್ತು ಕಟ್ಟು ಬಂಡ್ರೆ ಹೆಜ್ಜಿ ಅವು ಇತ್ತದ ಜವಣರಿಗೆ ಆಪು ಎಡ್ಡೆ ಪಾತ್ರೆ ಮೆಲ್ಲ ಪಾತ್ರೆ ಎಂಕುಲ್ ಪಾತ್ರೆ ಬುಕ್ಕು ಏನು ಪಾತ್ರೆ ಅವು ಎಂಕ್ ದುವಾರ ಎಡ್ಡ ಗಗ್ಗರ ಲಕೊಂಡ್ ಬಂದಾಗನೇ ರಾಸು ಮಾಲೆ ಅಡಕದ ಪೂಲ ತೋಟದ ಪಾಲೆ ಮುಖ್ಯ ಅವು ಇಜ್ಜಿನ ನನ್ನ ದೈವದ ಕಾಲ ಪೂರ್ಣ ಎಂಗುಲು ಪನ್ನೆ ಬಲ್ಲಿ ಒಂಜಿ ಗ್ರಾಮಕ್ಕೂ 4-5 ಮುಕ್ಕದಿನಾಗಲು ಇರುತ್ತೆ ಅವ್ರು ಜನ ಬಿರಾಡು ಹೋಗುನು ಒಂಜಿ ವರ್ಷ ಏನು 10 ವರ್ಷ ಆಯನೆ ಒಂದು ಕೈಗೆ ಬಾಲೆದ್ದು ಒಂದು ಒಂಜಿ ಆತ ಈತಂಗ್ರೆ ನೇಮಾಟ್ನಾಗಲೇ ಬೆಲೆ ಹಚ್ಚಿ ಮುಕ್ಕದಿನಾಗ ಪೂರ ತೀರ್ಮಾನ ಒಂಜಿ ಕತೆ ಎಂಕಲ್ ತತ್ತನಲ್ಲ ಅವು ಪೆಟ್ಟಿ ಹತ್ರ ಎಲ್ಲ ಎಂಕ್ಲಿದೆ ನಮ್ಮ ಕುಡ್ಲದ ಮಾತ ವೀಕ್ಷಕ ಬಂಧುಲೆಗ್ಲ ಸೋಲೈತದು ಸೋಲ್ಮೇಲೆನ ಸಂದಾದು ಮದಿಪು ಇನಿತ ಎಗ್ಗೆಗೆ ನಿಕ್ಲಿನ ಮಾತೆರೆಲ್ಲ ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ ಪ್ರತಿ ವಾರ ಒಂಜೊಂಜಿ ಎಗ್ಗೆದ ಒರುಟು ದೈವಾರಾಧನೆ ಚಾಕ್ರಿ ಮಲ್ತಿನಂಚಿತ್ತಿನ ಬೆಂದಿನಂಚಿತ್ತನ ಸೊಂದಿನಂಚಿತ್ತಿನ ಚಾಕ್ರಿ ಮಾನ್ಯರನ್ನ ಗುರ್ತಾರ್ಥ ಮಲ್ತದು ಅಕಲ್ನ ಬದುಕದ ಅನುಭವಲೆಯನ್ನು ಪಟ್ಟುನಂಚಿತ್ತಿನ ಲೇಸು ಮದಿಪು ಅಂಚಿತ್ತಿನ ಲೇಸಿಗೆ ನಿಕ್ಲಿನ ನನವರ ಕುಡೋರ ಮೋಕೆಡೆ ಎದುಕೊನೊಂದು ಇನಿತಾತದಿನೊಟ್ಟು ದೈವಾರಾಧನೆ ಕ್ಷೇತ್ರಡೆ ಮಮಲ್ಲ ಪುದರ್ ಪುಗಾರ್ತೆಯನ್ನು ಪಡೆದು ತನ್ನ ಪ್ರಾಮಾಣಿಕವಾಯಿನಂಚಿತ್ತಿನ ಚಾಕ್ರಿದ ಹೊರಟು ತಾನು ಮಲ್ತಿನಂಚಿತ್ತಿನ ಸೇವೆಡೆ ಪುಗಾರ್ತೆಯನ್ನು ಪಡೆಯಿನಾರು ಕೊಯ್ಲ ದಾಸಪ್ಪ ಪರವ ಇನಿ ನಮ್ಮೊಟ್ಟುಗುಲ್ಲೇರು ಅರ್ನ ಬದುಕದ ಕತೆ ಆರು ನಡತಿನಂಚಿತ್ತಿನ ನಡಕೆದ ಅಜ್ಜ ಪಜ್ಜೆ ದೈವಾರಾಧನದ ಅನುಭವನ ಈ ಪೊರ್ತುಗು ನಮ್ಮ ಪಟೋನುಗ ಇನಿತ್ತ ಈ ಮದಿಪುದ ಪಾತ್ರ ಕತ್ತೆತ್ತ ಕಟ್ಟದ ಬಿನ್ನೆರು ದಾಸಪ್ಪ ಪರವ ಕೊಯ್ಲ ಮೆರಣೆ ಬಾರಿ ಮೋಕೆಡೆ ಎದ್ದುಕೊನೊಂದುಲ್ಲೆ ದಾಸಪ್ಪಣ್ಣ ಇರಗಿತ್ತ ಏತ್ ಪ್ರಾಯ ಎಂಕ್ 15 ವರ್ಷ ಎಂಕ್ 71 ವರ್ಷ ಉಂಟು ಇರಗೆ ಇತ್ತ 71 ವರ್ಷ 71 ವರ್ಷ ಒಡ್ಲ ದೈವಾರಾಧನದ ಚಾಕ್ರಿನ ಬಾರಿ ಪ್ರಾಮಾಣಿಕತೆಡು ಶ್ರದ್ಧೆಡು ಮಲ್ತೊಂದುಲ್ಲಾರು ಇರು ಓಲು ಮಾತ ಚಾಕ್ರಿ ಮಲ್ಪರ ಅಲ್ಪ ಬಾರಿ ಪುದರ್ ಪುಗಾರ್ತೆ ಇತ್ತಿನಂಚಿತ್ತಿನ ಒಂಜಿ ಚಾಕ್ರಿ ಮಾನಿರು ಈರು ಈ ಒಂಜಿ ದೈವಾರಾಧನೆ ಕ್ಷೇತ್ರಗ್ ಬರಡು ಉಂದಾಂಡ ಈರ್ನ ಏತ್ ಪ್ರಾಯಡು ಬತ್ತರ ಬೊಕ ಎಂಚ ಇರೆಗ್ ಒಂದೊಂಜಿ ಯಾಲ್ನ ಈ ಕ್ಷೇತ್ರಡು ಬತ್ತದ ಸೇವೆ ಮಲ್ಪೊಡು ಪನ್ಪಿನಂಚಿತ್ತಿನ ಉಮೇದ್ ಎಂಚ ಬತ್ತನು ಪಂಡ ಯಾನು 15 ವರ್ಷ ಪ್ರಾಯಡ್ ಏನ ಮಾಮನೊಟ್ಟಿಗೆ ಹೋಯ್ ಮಾಮನ ಡೊಂಬೈ ಎಂದಿರುವೈದು ಅರ್ನೊಟ್ಟಿಗೆ ಹೋದು ಪಂಡ ಅರ್ನ ಚಾಕ್ರಿ ಮಲ್ತ ಹೋಯ್ತೆ ಪಿರಾಡ್ ಒಂಜಿ 14 ವರ್ಷ ಪ್ರಾಯದ ಅಂಚೆ ಒಕ್ಕ ಒಂಜಿ ವರ್ಷ ಕಾರಣ ಒಕ್ಕ ಆರೆ ಪಂಡೆ ನಾನು ನೇಮ ಕಟ್ಟ ಕಲ್ಪಮ್ಮ ಏನಾಟು ಬೇಗ ಬರ್ಪು ಮಲ್ಲಾತು ಹಿಂಗೆ ಕೊಂಚ ಪುದಾರ್ ಬೋಡತ್ತ ಅಂದ್ಕೊಂಡೆ ಆ ಒಂಡೆ ಆ ಪಾಟದು ಫಸ್ಟ್ ಕೊಂಚ ತಿಗಿಡು ಹಿರಿಯ ಅಜ್ಜನ ನೇಮ ಕಟ್ಟೆ ಸುರಕ್ಕೆ ಹಿರಿಯ ಅಜ್ಜನ ನೇಮ ಕಟ್ಟೆ ಐಟೆ ಇಂಕ್ ಮಾತೆರ್ಲ ಒಮ್ಮಂಜೂರು ನೇಮ ಮಾತೆರ್ಲ ಬಾರಿ ಪುಗರಿ ಸುರುತ್ತನೆ ಮಾಡಿ ಐದು ಒಕ್ಕ ಐತ ಮನ ಮತ್ತು ಒಂಜಿ ವಾರಡು ಮೂಲ್ಪಣೆಂಕಲ್ಲ ಊರುಡಿ ಗಣಪಣ ಬಲಡು ಅವಳು ಅಂಚೆನೆ ಆನಿ ರಡ್ಡು ನೇಮ ಕಟ್ಟರೆ ಅಂತ ಮೂಲೊಂಜಿ ಹಿರಿಯ ಅಜ್ಜರ ನೇಮ ಕಟ್ಟಿ ಅಲ್ಪಾಡು 10 ಗಂಟೆ ರಾತ್ರಿಗೆ ಇದಾರ್ದು ನಡತ್ತದೆ ಆಯ್ರೆಗೆ ಕುಪ್ಪ ಬದದ ಬರಿಕ್ ಅಡೆಗಾಲು ಅಲ್ಪ ಒಂಜಿ ಹೊಸ ಊತ ನೇಮ ಮಗ್ತು ಹೊರಡಿ ಪಂಡ ಅವಳು ಪಂಜುರ್ಲಿಲ್ಲ ಹೊಸ ಊತಲ್ಲ ಪಂಜುರ್ಲಿಗೆ ಚಿಕ್ಕಪ್ಪ ಕಟ್ಟಿರು ಹಿರಿಯ ಹೊಸ ಊತಗೂ ಎರಡನೇ ಕಟ್ಟರೆ ಮಂತೆರ ಸೇಟರ್ ನಕ್ಲ ಅಂಚೆ ಒಕ್ಕ ಅವ್ರು ಮತ್ತು ಚಾಕ್ರಿ ತನಕ ಬಾರಿ ಖುಷಿ ಅಂಡಾಗಲಿಲ್ಲ ಚಾಕ್ರಿಗಳು ಏನ ಮಾಮೂಡ ಪಂಡೇರು ದಾಸಪ್ಪ ನೇಮ ಕಟ್ಟಿನವರು ಕಟ್ಟಿನ ಬಾರಿ ಖುಷಿ ಅಂಡು ಮಾತೆರೆಲ್ಲ ಬೊಲ್ಲು ನೆತ್ತಾಗಲಿ ಕುಲ ಹುರ್ದಾಗಲಿ ಬಾರಿ ಖುಷಿ ಆತಂಡು ಪೂರ ಪಂಡೇರು ಅದಕ್ಕೆ ಅರ್ನೊಟ್ಟಿಗೆ ಬೊಕ್ಕ ಈ ಒಲಪ ಎರನೊಟ್ಟಿಗೆ ಸೇರು ಹಚ್ಚಿ ಎನ್ನೊಟ್ಟಿಗೆ ಬಲದಾನ ಅಂದು ಅಣ್ಣ ಅರ್ಲ ಇರುವೇರಿ ಎಂಕ್ ಪೂರ ವಿದ್ಯಾಲ ಪೂರ ಸಂಧಿ ಆರ್ನ ಕಲ್ಪ ಅದನತ್ತು ಆರು ಪನ್ಪುಣ ನಾನು ಕೇಂದ್ರ ನಾಟಿ ಕೇಂದ್ರ ಅಗರ್ ನೊಟ್ಟಗು ನೇಮ ಬೋದು ಬೋದು ಕೇಂದ್ರ ಕಲ್ತದೆ ಅಂದು ಇಂಚೆಂಚ ಅಪ್ಪನ ಪೊರ್ತುಡು ಇಂಚೆಂಚ ಆವಡು ಪ್ರತಿ ಪಂಜುಲಿ ನಾಡು ರಕ್ತೇಶ್ವರ ನಾಡು ಹತ್ತು ನಂದ ಸತ್ಯದೇವತೆ ನಾಡು ಹಿರಿಯ ಅಜ್ಜರ ಫಸ್ಟ್ ಹೆಂಗೆ ಕಲ್ತೇನೆ ಮುಲ್ಪ ಇಲ್ಲಳಿ ಪುನಗನೆ ಪಂಡ ನಮ್ಮೇರು ನೇಮ ಕಟ್ಟ ಉಜ್ಜಾಂಡು ನಮ್ಮೇರು ಇಂಚಿ ಎಂಗಳ ಊರು ಎಡ್ತರು ಎಂಗಳ ಆಜಾಲು ಅವನು ಬಿಡ್ದು ಒಣ್ಣ ಹೇಳಿ ಇಲ್ಲಿ ಜೋಕುಲು ಅಪ್ಪ ಕಲ್ತ ಜನ ನಾನು ಅಣ್ಣೆಲ್ಲ ಅಂಚ ಆಡಿದ ಒಕ್ಕಂಚ ಉರುಡು ಕೂಡ ಮೂಲಪಲ ಕೆಲವು ನೆಟ ಪಿಲ್ಚಂಡಿ ಕಟ್ಟರೆ ಲೆಕ್ಕಸಿರಿ ಕಟ್ಟರೆ
ఒక పొస తిరిగి జిತ್ತಿనాడ అరలా కొయ్యలేడు పూర ఎన్నెల్లి ఎత్తుంది ಜವನುಡು ಒಂದು 10-20 ವರ್ಷ ಪ್ರಯಾಣಾಗ ಅಂತ ಐದು ಒಕ್ಕ ಕಲ್ತು ಪೂರ ಇಡೀ ಊರು ಕುಡ್ಲಾಡು ಬೊಂಬಾಯಿ ಮುಟ್ಟೆಲ್ಲ ಪೋಯ ಬೊಂಬಾಯಿ ಇಂಚಿ ಘಟ್ಟ ಮಸ್ತ್ ಕೊಡಿ ಹೋದು ಚಾಕ್ರಿ ಮಲ್ತೆ ನೆಟ್ಟು ದಾಲ ಇತ್ತು ವರ್ಷ ಅಂಡು 51 ವರ್ಷ 5 ವರ್ಷ ಪ್ರಯಾಣ ನೇಮಘಟ್ಟ ಮಲ್ತದೆ ಹಾಂ 5 ವರ್ಷ ಸರಿ ನೇಮಘಟ್ಟ ಊರು ಲೆಪ್ಪರೆ ಕಾರಣ 51 ವರ್ಷ ಅಂಡು ಅಂಚ ಐದು ಒಕ್ಕ ಅಂಚಿನ ಊರ್ದಾಗ ಪೂರ ಎತ್ತದ ಅಲ್ಪ ದೊಡ್ಡ ಚಾಕರಿ ಡೀನಿ ಮುಟ್ಟಂಡ ಎಣ್ಣ ದಾಲ ಒಂಜಿ ಎಲ್ಲ ಅದು ಬೊಡ್ಚಿ ಕಟ್ರೆ ಆಪುಜಿ ಎಡ್ಡೆ ಆಪುಜಿ ದಯ ಎಲ್ಲ ಬಂತಜಿ ಅಣ್ಣ ಎನ್ನ ಜಾಪ್ತಿರಿ ದೈವಕ್ಕೆ ಸರಿಯಾದ ಬೇಲೆ ಅಲ್ಪ ದೈವಕ್ಕೆ ಸರಿಯಾದ ದೈವಕ್ಕಲ್ಲ ಊರ್ದಾಕ್ಲೇ ಇಲ್ಲ ಅತ್ತನ ಒಂಜಿ ನೇಮ ಮಲ್ಪವನ ಹಾಕ್ಲ ಇಲ್ಲಡೆಗಲ ಹಾಕ್ಲೇ ಇಲ್ಲ ಏನ ಗುರುನು ದುಂಬುದಿದ್ದು ಏನು ಚಾಕರಿ ಮಾಡ್ತಂದು ಉಳ್ಳೆ ಇತ್ರೊತ್ತುಳ್ಳೆ ಬೊಕ್ಕ ಐದೊಕ್ಕ ಚಾಕರಿ ಮತ್ತು ಕೆಲವು ಜವಣೇರು ಮತ್ತು ಕೆಲವು ನಾಟಕದ ಸೀನ್ ಬೊಕ್ಕ ನೇಮ ಕಟ್ಟನಲ್ಪ ಆಗೈತೆ ಕಟ್ಟು ಬಂಡ್ರಿ ಅಜ್ಜಿ ಟ್ರಾಸ್ ಓದು ನೇಮ ಕಟ್ಟು ಅಂತ ಉಂತೀರಿ ಅವು ಇತ್ತದ ಜವಣೇರಿಗೆ ಹಾಪುಂಡು ಎಡ್ಡೆ ಹಾಪುಂಡು ಅಂಚೆ ಒಂತೀರಿ ಅಂಡ ಎಂಕಲ್ನ ನೇಮ ಬಾರಿ ರೈಸ್ ಇಂಡಿಯಾ ಅಂಡ ಇತ್ತೆ ಎಂಕೆಂಜಿನ ಅಂದ್ರೆ ಅಂಡ ಯಾನು ನೇಮ ಹೊಡುತ್ತೆ ರೈಸ್ ಅವಜಿ ಯಾ ಪಾತೆರಡು ಮತ್ತು ದೇವದಟ್ಟು ಇತ್ರ ತಲದ ಒಂದರ ಹೆಜ್ಜೆನ್ನ ಅವು ನೇಮಗು ಏತ ಬೆಲೆ ಉಂಡು ಏತ ದೈವದ ಕಟ್ಲೆ ಉಂಡು ಅವನು ಪೂರ ಮಲ್ಪೈತಲ್ಲ ಇತ್ತೆನ್ನ ಮಗೆ ಕಟ್ಟನಲ್ಲ ಆಯನ ಪಿರಾಡ್ದು ಓದಲ್ಲ ಆಯನ ಪಿರಾಡ್ ಚಾಕ್ರಿ ಮಲ್ಪೆ ಆಯನ ಪಿರಾಡ್ಲ ಯಾನ ಹೆಜ್ಜಿಂದ ಸಂಧಿ ಮನೆ ಆಪುಣ್ಣ ಅಜ್ಜಿ ಯಾನೆ ಪಂಡದು ಹೊರತುಚ್ಚೋಣ ಅಂಚ ಆಯಲ ಮತ್ತು ಮಲ್ಲ ನೇಮ ಕಟ್ಟರೆ ಕಲ್ತನ ಅವೈತೆ ಸೀನಣ್ಣೆ ಮಾಡಿದ್ದಾರೆ ಮುಲ್ಪ ಸತ್ಯದೇವತ್ತ ಹಿರಿಯ ಕಟ್ಟರೆ ಕಲ್ಪ ಇನಿ ಆನೆ ಬೊಕ್ಕ ಮುಲ್ಪಂತೆ ಏನೈಜ ಮಂದಿಗೆ ಎಂಕ್ ಮತ್ತೊಂದು ಹುಷಾರಿಗೆ ನಾನು ಅದಕ್ಕಾಯಿ ಮೊಡಂತಿಯಾಗ ಅಬ್ಬೆ ಸೀನಣ್ಣ ಅನ್ನೋದು ಆಯನೊಟ್ಟಿಗೆ ಶುರು ಮಾಡ್ತೀವಿ ಪಂಡ ಏನೊಟ್ಟಿಗೆ ತೂದು ಅನ್ನೆಲ್ಲ ಎತ್ತನು ಸೀನಣ್ಣೆ ಏನೊಟ್ಟಿಗೆ ನೇಮ ಕಟ್ಟನೆ ತೂದು ಲೆತ್ತನು ಫಸ್ಟ್ಗೆ ಆಯನ್ನ ಲೆತ್ತದು ಹೊಸ ಬುತ್ತನ್ನೇ ಕಟ್ಟದು ಸೀನಣ್ಣೆಲ್ಲ ಅದಕ್ಕೆ ಸರಾಗ ಆಯನೊಟ್ಟಿಗೆ ಹೊಸ ಬುತ್ತ ನೇಮ ಅವು ಎಂಚಿನ ಬಲಿ ಜೀಟಿಗೆನ ತೆನ್ನ 60 ಮತ್ತೆ ಬರ್ಪೇರಿ ಏನೊಟ್ಟಿಗೆ ಈಗ ಒಂಜಿ 4 ಜನ ಪೋಂದುಲ್ಲ ಅಂಜೆ ನಲ್ಲ ಈ ಒಡ್ಲೊಂಜಿ ಇತ್ತೆ ಯಾಕೆ ಎಂಕ್ 7 ಮೂಜಿ ಹೊಸ ನೇಮದ ಎಲ್ಕೆ ಬರ್ತನು ಯಾ ಪಂಡೆ ಎಂಕ್ ಹೊಸ ನೇಮ ಕಟ್ಟದೆ ತೀರುಜಿ ಅಂಡ ಕುಳ್ಳುಂಡ ಲಕ್ಕೆರ ಅಬ್ಜಿ ಎಂಕ್ ಐಕ್ ಬೋಡದು ಯಾನ ಪುಲ್ಲಿನ ಕಟ್ಟವೆ ಅತ್ತನ ಎನ್ನ ಮಗಿಯಲ್ಲಿ ಮಗ ಪೂರ್ಸೋತಿಂದ ಪುಲ್ಲಿನ ಕಟ್ಟವೆ ಅಂತೆ ಅಂಚೆ ಮಾಡಿ ಒಂದಿಗೆ ಕಟ್ಟೆ ನಲ್ಲ 2 ಮೂಜಿ ದಿಗ್ಡು ಎನ್ನ ಬೈದಿನುಂಡು ಅವ ಆಗಿ ಪುಲ್ಲಿ ಕಟ್ಟ ಅಂದು ಎನ್ನ ಮಗಲ್ನ ಮಗಕ್ಕೆ ಇತ್ತ ಐನು ನನ್ನ ದುಂಬುಗಳ ಒರಿಪಾವನ ಜವಾಬ್ದಾರಿ ನಿಖಲ್ನ ಉಂಟು ನಿಖಲು ಸರಿಯಾದ ತೆರಿಪಾಂಡ ಮಾತ್ರ ಜೋಕುಲಾಡು ಪುಲ್ಯರ್ಲಾವಡು ಐನು ಮುಂದುವರಿಸಾರ ಸಾಧ್ಯ ಬಹುಶಃ ಅವು ನಿಖಲ್ನ ಕಾಲ ಕಟ್ಟೋಡೆ ಯಾಕ್ಲೆ ಗೊಂಜಿಗೆ ಆಯ್ತ ಸರಿ ಅನುಭವನ ಕೊರಿಯಾರ್ಂಡ ಬಾರಿ ಪುರ್ಲುಡು ನಿಖಲ್ನ ದಾದ ಆನಿದ ಒಂಜಿ ಮೂಲ ಕ್ರಮ ಉಂಡ ಆ ಕ್ರಮೊಟ್ಟೆ ಆ ಒಂದು ಬತ್ತ ಬಾರಿ ಪುರ್ಲು ಅಂಜೆ ಬೊಕ್ಕ ಈ ಕೆಲವು ಹಿರಿಯ ಅಜ್ಜೇರಿನ ಕಟ್ಲೆ ಹೊಸ ಕಟ್ಲೆ ಇತ ಮತ್ತು ಕೆಲವು ಬೊಡ್ಚಂದ ಎತ್ತುಬಾರ್ದು ಪಾತ್ರ ಇಪ್ಪೇರಿ ಇತ್ತದ ಜವಣಿರು ಮಾತ್ರ ಅವು ಎಂಕ್ ದುವಾರೆಡ್ಡ ಆಪ್ಸಿ ತೆನ್ನ ಮಗೆಲ್ಲ ಹೊಸತು ಅಟ್ಟು ಅವು ಎನ್ನ ಬಾವರ್ಲು ಇರುವೆಲ್ಲ ಕೆಲವು ಜನ ಕಟ್ಟೊಂದು ಉಳ್ಳೇರು ಅಂಡ ಎಂಕ್ಲನ ಲೆಕ್ಕೊಡಂಡ ಅವು ಸಮತಂತ ಅಣ್ಣ ನೇಮ ಮಾಲ್ಪಾಡು ನೇಮ ಮಾಲ್ಪನೆ ಐತೆ ಕಟ್ಲೆ ಗೊತ್ತು ಪರತ್ತೇನೆ ನೆಗಿಪೆರವಲ್ಲಿ ತೋಡ್ರೆವಲ್ಲಿ ಕಟ್ಲೆ ನಲಿಪಾಡು ಬತ್ತಾಡು ಓ ವಿಷಯ ಮಲ್ಪಾಡು ಐಟ್ಟದಾಲ ಒಂದರಿ ಪಾತೆರಡು ಒಂಜಿ ಚೂರು ಖಾಲಿ ಒಂಜಿ ಎಡ್ಡೆ ಪಾತೆರ್ನೇನು ಮೆಲ್ಲ ಪಾತೆರ್ನು ಒಕ್ಕ ಎಂಕುಲು ಪಾತ್ರ ಆಯ್ನ ಬುಡ್ಪು ಬುಕ್ಕೋಗಿನ ಪಾತ್ರ ಅಂಚ ಮತ್ತೊಂದು ಇತ್ತದಕ್ಲಿ ಅಂಚ ಅನುಭವದಲ್ಲ ಕೊರತೆ ಉಂಡು ಆಯ್ಕೆ ಕೊಡೋದು ಐನು ಮಾತ್ರ ಸರಿ ಮಾತ್ರ ಕೊಡು ಎಂಕುಲು ಮಾತ್ರ ಹಿರಿ ಹಾಕ್ಲು ತೇನಾಡ್ದು ಹಿರಿ ಹಾಕ್ಲು ನೇಮ ಮಾಡ್ದ ಸಾಧಾರಣ ಒಟ್ಟು ಅವು ಒಂಜಿ ಎಲ್ಪ ವರ್ಷ ಆಂಡಲ್ಲ ಬೇರೆ ಒಂದು 10 ವರ್ಷ ಹುಡ್ಬೇಕಾದ್ರೆ ಹಿರಿ ಹಾಕ್ಲು ತೆಮಲ್ಪ ರಾಯ್ಡ್ ಆವಡು ಅತನ ಅರ್ಲಡ ಆವಡು ನಮ್ಮ ಕೊಟ್ಟನ ಪೂರೇನು ದೇವದಟ್ಟು ಬೆರಿಯ ಪೋದು ಏನು ಸುರು ಸಿರಿಗಾಟದನೇ ಅರ್ಲದ ಉಲಾದಿನ ಜಾಗೇಡು ಅವು 95 ಪಣ್ಣ ಇತ್ತಾರೆ ಬೆರ್ರದಾರು ಜುಮದಿ ಕಟ್ನಾರು ಆರು ಇಂಚಿನ ಉಳಿದು 6 ಜನ ಇಲ್ಲೇ ಜೋಕ್ಲು ಇಜ್ಜಂಡು ಅವು ಜುಮದಿ ನೊಟ್ಟು ಬಂಟೆ ಬರ್ರೆ ಉಂಡು ಹನಿಬಾರ್ದು ಮುಗ ಏರ್ನಾಗ ಒಂದು ಬಂಟೆ ಬಾಯ ಉಂಡಾಡಿ ಒಟ್ಟುಗು ಪಾಸ್ ಆಡಿಲ್ಲಕ ಉಂತಾರೆ ಮಾತ್ರ ಅಪ್ಪ ಎನ್ನ ಮಾಮ ಕೊಡಮಂದಿ ಕಟ್ಟನು ಎನ್ನ ಮಾಮ ಡೊಂಬೈ ಅಂಚ ತೀರ ಬಚ್ಚಿ ಡೊಂಬೈನ 60 ಬಾಲೆತ್ತ ಇಲ್ಲಿ ಹುಡುಗಿಯತ್ತ ಅಂತ ಬಂದು ಹತ್ತಲ ಎರಡು ಹತ್ತು ಸೀರೆ ಇಂಚ ಅವು ಇಂಚ ಮಾಡ್ರಿ ಅಡ್ಡ ವಾರ ಜನವರಿ ಸೀರೆ
కొంచెం కొత్తలిಗೆ ಕಡತಲೆ ಮತ್ತೆ ಮಲ್ತೀರಿ ಐನ್ ಬಾತು ವಿರಾಡ್ ಉಂಟುಂಟು ಪೂರ ದೈವ ಪೊಯ್ಲೇಕನೆ ವಿರಾಡ್ ನಂಬಿಕೆ ಮಲ್ತೊಂದು ಹೂನ ಆರ್ನೊಟ್ಟಿಗೆ ಐತಪ್ಪನೊಟ್ಟಿಗೆ ಸ್ಟಾರ್ಟ್ ಮಾಡ್ತೇನೆ ಸಿರಿ ಫಸ್ಟ್ಗೆ ಸಿರಿ ಒಂಜಿ ಸಿರಿ ಸೊಂಟು ಪಾಡ್ಕೊಂಡು ಅವೇ ಐದ ಬೆಳಿಗ್ಗೆ ಎಂಗ್ಲ ಗ್ರಾಮದ ಮುಂದೆ ಬದಿನಂತ ಸುಬ್ರಹ್ಮಣ್ಯ ದೇವಸ್ಥಾನ ಅವು ಲಂಚನೆ ಅವು ಏನ ಮಾಮು ತತ್ತಿನ ಕಾಲಗೂ ಅವು ಆರ್ನೊಟ್ಟಿಗೆ ಮೂರು ಗಗ್ಗರ ಕಡ್ತಾನ ಮೈಸಂದಾಯ ಫಸ್ಟ್ ಕಡ್ತಾನೆ ನಾನು ಅವಲೆ ಬದಿನ ಮೈಸಂದಾಯ ಆಯ್ತು ಸುರುಕು ಭಾವನ ಒಟ್ಟು ಹೋಯ್ತೆ ಲೆಕ್ಕೇಶ್ವರೊಟ್ಟಿಗೆ ಅಡಿಗೆ ಮೈಸಂದಾಯ ಕಟ್ರೆ ಅಂಡಿಗೆ ಒಂದು 7-10 ವರ್ಷ ಲೆಕ್ಕೇಶ್ವರ ನಮ್ಗೆ ಕಟ್ಟಿ ಆಯ್ತು ಆಡಿ ಭಾರಿ ಖುಷಿಯಾണ് ಒಂದು ಆ ದೆಯ್ಯ ಹೊಣ್ಣೆ ಪೂರ ಪಾಸ ಒಂದು ಬರ್ತದೆ ಪೂರ ಪಾಸ ಅವಳು ಚಪ್ಪರ ಗುಂಬು ಅವಳು ಪೂರ ಈ ರಕ್ತೇಶ್ ಲೆಕ್ಕೇಶ್ವರ ದೈವದಣ್ಣಕ್ಕೆ ಎಂದು ಅವಳು ಲೆಕ್ಕೇಶ್ವರ ಪ್ರಧಾನ ಶಕ್ತಿ ಭಾರಿ ಅವಳು ದೇವರ ಲೆಕ್ಕಣೆ ಅಂಚ ಅಂಚ ಐದು ಒಕ್ಕ ಉಂಪ ಮತ್ತು ಕೆಲವು ಕೊಟ್ಟು ಲೆಕ್ಕೇಶ್ವರನೇವ ನೆಟ ಹೊಸ ಬುತ್ತ ಹಿರಿಯಾಜರಣೆ ಪುಂಡ ಹಿರಿಯಾಜರಣೆ ನಮ್ಮ ಇತ್ತಲ್ಲ ಯಾನಲ್ಲಿ ಪುಂಡ ತಂದೆ ಪನ್ಪುಂಡನೆ ಅಂತ ಎನಿಕ್ಲ ಹಿರಿಯಾಜವಂಡ ದಾಸಪ್ಪಡ ಒಂಜಿ ಕೇನೋಡು ಪನ್ಪಿನಾಡೆ ಮುಟ್ಟ ಉಂಡು ಹಿರೇಗಿ ತೀರಂದ ಇರು ಬಾಕಿ ದಾಖಲ ಕಟ್ಟವನವರತ್ತು ಆಂಡಲ ಇನಿಕ್ಲ ಕೆಲವರು ಒತ್ತಾಯ ಮಲ್ತಿ ನಾವು ಹಿರೇ ಕಟ್ಟೊಂದುಲ್ಲ ಬರ್ಪೇರಿ ಪೂರ ಹಿಂಗೆ ತಂದು 10-20 ಹಿರಿಯಾಜರಣೆ ಈ ಸತಿ ಈ ಕೋರ್ಸೋದು ಬೈದನು ತೈ 4 ಗಟ್ಟಿ ಆಯ್ತು ಹಿರಿಯಾಜರ ಒಂಜಿ ಅಜ್ಜರ್ಲೆಕ್ಕ ಒಂಜಿ ಪ್ರಾಯದಾಗ ಕಟ್ಟಿನ ಪೊರ್ಲು ಒಂದು ಮಾತಾರಿಲ್ಲ ಅಂಚೆ ಬೇಲೆ ಮಾತಂದು ಬೊಕ್ಕ ಇತ್ತ ಎಂಜ ಆತನ ಪಂಡ ಕುಡೋರ ಜನಕ್ಲೆಗ್ ದುಂಬುದ ಮೂಲ ಆರಾಧನೆ ಬೊಕ್ಕ ಹಿರಿಯಾಕುಲ್ನ ಒಂಜಿ ಆಡಂಬರ ಇಜ್ಜಾಂದಿನ ಒಂಜಿ ಕಟ್ಲೆ ದಾದ ಉಂಡ ದಿಕ್ಕುಲ್ ಬರ ಹಿರಿಯಾಕುಲ್ ಮಲ್ತೊಂದು ಬೈಂದ ಅವೇ ಜನಕ್ಲೆಗ್ ಬೋಡ ಆತನ ಇತ್ತ ಮತ್ತು ಕೆಲವು ಈ ನಾಟಕದ ಒಂದು ಬೊಕ್ಕ ಈ ಸಿನಿಮಾದ ಪದ್ಯ ಮತ್ತು ಈ ಉರ್ತದು ಆಯ್ಕೆ ಮತ್ತು ಡ್ಯಾನ್ಸ್ ಮತ್ತು ದೆಯ್ಯೋಲಿಗೆ ಇಜ್ಜಿ ಡ್ಯಾನ್ಸ್ ಪೂರ ದೆಯ್ಯೋಲಿಗೆ ಇಜ್ಜಿ ದೆಯ್ಯೋಲಿಗೆ ಪುನಃ ಏನೋ ಆಯ್ತ ಕಟ್ಲೆ ಅಲ್ಲ ಆಯ್ತು ಏತು ವಿಚಾರಗಳು ಮಾತವಲ್ಲ ಅವೇನು ಮಾತ್ರೆ ಅವು ಇತ್ತ ಯಾನ್ ಇತ್ತೆಲ್ಲ ಮಲ್ಪನ ಆತೆ ಯಾನ್ ಅಲಿಕೆ ಬರ್ತಾರೆ ಯಾನ್ ಇಜ್ಜಿ ಇತ್ತ ದಾಸಪಣ್ಣೆ ಇತ್ತ ಈ ಒಂಜಿ 5 ವರ್ಷೋಡು ಓ ಮಾತ ದೈವಲೆ ಕಟ್ಟಿದಾರ ಯಾನ್ ಫಸ್ಟ್ ಗಿರಿ ಅಜ್ಜರಿ ಹೊಸ ಉತ್ತವು ಮೈಸಂದಾಯ ಪಿಲ್ಚಂಡಿ ಪಂಜಿರ್ಲಿ ಬೊಕ್ಕ ಅವೇ ಈತನೇಮ ಕಡನ ಸರಿ ಹೆಂಗೆ ಕಣ್ಬೋಗುಂಟು ಯಾನು ಆಯ್ತು ಇತ್ತೆಲ್ಲ ಪಂಜುಲಿ ನಾಡು ಸತ್ಯವತ್ತೇನೆ ಮೈನೆ ಹೆಂಗೆ ದುಂಬುಡೆ ಅಂಚೈತೆ ಮಗಕಲ್ ಅಂಚು ಸತ್ಯವತ್ತೆ ನೇಮ ಉಂಡ ಮಸ್ತ್ ಬರ್ಬೋದು ಹಾಗೆ ರಜೆ ಇತ್ತೆ ನನ್ನ ಪುನಃ ಸತ್ಯದೇವತೆ ನೇಮಲ ಲೆಕ್ಕಸಿರ ನೇಮಲ ಜಾಸ್ತಿ ಕೈಟ್ ಭವನು ಆತವಣದು ಅವೇನ ಪುಲ್ಲಿ ನಾಡು 67 ಹಾಕ್ರೆ ನಟ್ಟು ಮೈಸಂದ ಐತೆ ನಾನೇ ಕಟ್ಟು ಅಷ್ಟು ದೊಕ್ಕದಟ್ಟು ಸೌಖ್ಯ ಅಲ್ಲ ತೊಂದರೆ ಐತಿ ನೇಮದರೆ ಬೊಂಡಲ ಇಲ್ಲಲ್ತೇನಲ್ಲ ನಾನು ಇಲ್ಲಲ್ತೇನಲ್ಲ ಅಂಚಿಂಚು ಮಾಗ ಹೋಗೋಣ ಸಂಗತಿಲ್ಲ ಇಜ್ಜಂಡ ಲೆತ್ತೆಡ್ಡ ಒಂಜಿ ಗಲಿಗೆ ಹೋಗು ಇಜ್ಜಿನ ಎನ್ನ ಬೇಲೆ ಅಲ್ಲ ఒక మరియ ఎన్న కైగారికి బెల అల్పే మరి అల్ల మంచి బాగులు ದಾಸಪಣ್ಣದ ಬರವು ಇಜ್ಜಿ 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 ಬರವ ರಾತ್ರಿ ಸಾಲೆ ಪೋತಿನ ಇಜ್ಜಿ ಮೂಲು ರಾತ್ರಿ ಸಾಲೆ ಹೋದು ಸೈನ್ ಬರಗಲ್ದೆ ಸೈನ್ ಒಂಜಿ ಬಾಡು ಅವಳು ಏಪ ಅಲೆ ani ಎಕ್ಸರಕ್ಷನರ ಅಂದು ಮೂಲು ಕೊಯ್ಲಡ ಆಯ್ನ ರಾಮಚಂದ್ರ ಮಸ್ತಿ ಹೈಟ್ ಒಂಜಿ ಅವಳು ಇಂಜೆ ಹೋತು 22 ದಿನ ಒಟ್ಟು ಹೋತೆ ಇತ್ತಂಜಿ ಬೋರ್ ಹೊಡ್ತು ಬರಲ್ಲ ಎನ್ನ ಸೈನ್ ಬಡಿಯಲ್ಲ ಮಾತಾಪ ಸರಿ ಉಂಟು ಇತ್ತ ನೇಮ 10 ದಿನ ಪೊರ್ತುಡು ಇದು ದಾದ ಕಸಬು ಮಲ್ತೊಂದು ದುಮ್ಮದ ಕೈಗಾರಿಕೆ ಬೆಲೆ ಮಲ್ಪುವೆ ಎನ್ನ ಅಮ್ಮೆರ್ಗಾಲ್ ಅವು ಅಂಡ ಅಮ್ಮೆರ್ಗಾಲ್ ದಾದೆ ಬೆಲೆ ಕುಡುಪು ಮೋಡೆ ಪುನಃ ಕುಟ್ಪು ಬಟ್ಟಿ ಪೂರ ವಾಬಸಲ್ಲ ಓಲ ಇನಿಕ್ಕಲ ಮಲ್ತೊಂದುಲ್ಲ ಎನಿಕ್ ಇತ್ತ ಬೂರು ಪುರ ಕನಾರೆ ಬೂರುಲ್ ತಿಕ್ಕೋನ ತಿಕ್ಕುನ್ ಪೋಪೆನ್ ಬೂರುದ ಮಾತ್ರನ ಅತ್ತು ಬೂರುದನಿ ಬೊಕ್ಕದಲ್ಲ ಬೇತ ಕೊತ್ತಲಿಗೆ ದಾಯ್ತು ಊಲ ಬೂರುದ ಮಾತ್ರ ಬೂರುದ ವಾಹನ ಮನೆದ ಕುರುವೆ ಹೊಡ್ಲ ಮಲ್ಪುವೆ ಇನಿ ಈತು ವರ್ಷ 5 ವರ್ಷ ದೈವಾರಾಧನಾ ಕ್ಷೇತ್ರಡ್ ಇರ್ನ ಅನುಭವ ಪಂಡ ಒಂಜಿ ಇರು ದೈವದ ಒಂಜಿ ನೇಮ ಕಟ್ಟಿನಲ್ಪ ಎಂಕ್ ಮರಪೆರ್ನೆ ಆತ್ಪೂಜಿ ಪನ್ಪಿನಂಚಿತನ ಘಟನೆ ಅಂಚಿನದಲ್ಲ ಇಜ್ಜಿಂದ ಇರುತ್ತೆ ಕೆಲವು ಕಡೆಟಾದಿಪ್ಪು ಪನ್ನಗ ಇರ್ನ ನೇಮದಡಿಟ್ಟು ಪಂಡಿನ ಪಾತೆರ ಅವು ಫಲಿತ ದಿನಂಚಿತನ ಜಾಗಲು ಅವು ಎತ್ತೌಂಡು ಅವು ಯಾನು ಪುತ್ತೂರು ಮಾಡಕೊಂಡದು ಅವಳು ದೇವಸ್ಥಾನ ಆತನು ಅವಳು ಯಾನು ಪೋನಕಂದ ಈತ್ ಮಲ್ಲ ಪಾಪ ಎತ್ತಿ ಸತ್ಯದೇವತೆ ಅವಳು ಪೊಸಮ್ಮ ಅಂತ ನಾವು ಪೊಸಮ್ಮ ಅಲ್ಪವನ ಅಂಚೆ ಅವಳು ಯಾ ಪೋನಕ ದಾಲಜ್ಜಾಂಡು ಕಲ್ಪನೆ ಹೇಳ್ತೇನೆ ಯಾನು ಎಂಕ ದೆಯ್ಯ ಒಂದು ಬುದ್ಧಿ ಉರ್ದು ಈರು ಹೊಸತ್ತು ಬತ್ತದ ಇಂಚ ಒಂಜಿ ಇಂಚ ಅದಂದ ರೇ ಪುದಾರಜ್ಜಿ ದೆಯ್ಯವನ ಬುದ್ಧಿ ಉರ್ದು ಪನ್ನಡು ನನ್ನ ನೆಕ್ ಜನದಿ ಊರು
ನೆಕ್ ಎನ್ನ ದೈವದ ಪಟ್ಟು ವರಕ್ಕೆ ಕೊಂಚ ಜನ ಮಾಡ್ತಾ ಕೊಂಚ ಅಧಿಕಾರ ಮಾಡೋದು ಬೋಡು ಮಾತೆಲ್ಲ ಇತ್ತು నాకు ಕೈ ಬಣ್ಣತ್ತಾಯಿ ದೈವ ಆತ ನೋಡಿಗೋರು ಆ ವರ್ಷ ಆಂಡು ನೇಮ ಆಂಡು ಆ ವರ್ಷ ರಡ್ಡು ನೇಮ ಆಯ್ತು ದುಮ್ಮಣ್ಣ ಮಣ್ಣದನ್ನು ಆಯ್ತು ಮಗ ತೋರಿಸ್ಕೊಂಡ್ರು ದಾಸಪ್ಪ ಒಂದು ನಂಕೊಂಜಿ ಪದ್ಯ ಯಾವುದು ಮೋರ್ದ ಒಂದೆಟ್ಟು ಪದ್ಯ ಯಾವುದು ಪದ್ಯ ಬೊಕ್ಕ ಮಾಡ್ಕೊಳ್ಳಿ ದುಂಬು ಅಪ್ಪೆ ಕೊಂಚ ಮೂರ್ತಿ ಎಲ್ಲಿಯ ಮೂರ್ತಿ ಮಾಡ್ಕೊಳ್ಳಿ ಬಂಡೆ ಯಾನೆ ದೈವ ನೇಮ ಕಾಟದೆ ಬನ್ನಿ ನೇಮೋಡೆ ಬಂಡೆ ಎಂಕ ಅವು ಮತ್ತೆ ಬೊಕ್ಕ ಮಾಡ್ಪ ಕೊಂಚ ಮೂರ್ತಿ ಎಂಕ ಅವು ತೋಜಿಜಿ ಎಂಕ ಕಣ್ಣಗೆ ಅಂದ್ರೆ ಎಂಕ್ಲ ತೋಜಿ ನಿಕ್ಲೆ ಊರ್ದಾಗ್ಲೆಲ್ಲ ತೋಜಿ ಅಂದ್ರೆ ದೈವನೇ ಪನ್ನಡು ಪಂಡ ತನಕ ಮಗ ತೋರಿಸೋಡು ನೀನು ಈತ್ ಮಲ್ಲ ಬೊಳ್ಳಿದ ಈತ್ ಮಲ್ಲಿಡು ಪಾಪ ಹೇಳ್ತೀರಿ ಅಂತ ಹೇಳಿದಾಗ 11 ವರ್ಷ 11 ವರ್ಷ 13 ನೇಮ ಕಟ್ಟಿಯ ನಾವು 13 ನೇಮ ಕಟ್ಟಿನಾಗ ಫುಲ್ಲು ದೇವಸ್ಥಾನದ ಒಂದು ಗರ್ಭಗುಡಿ ತಲೆ ಕಡೆ ದೇವಸ್ಥಾನನೇ ಗುಡಿಲಾತು ದೇವಸ್ಥಾನ ಸುತ್ತ ಒಂದು ಕಾಂಪೌಂಡ್ ಬರ್ತದೆ ದುಂಬುದ ಎಲ್ಲಿ ಐತನ ಸಾಣ ಏನು ಪದ್ಧತಿ ಇತ್ತೆ ಮೂರ್ತಿ ಉಂಡಿತ್ತು ಎತ್ತರ ಉಂಟು ಬಂಗಾರದ ಕರಿಮಣಿ ಪೂರ ಬೆತ್ತ ಬಂಗಾರದ ಕಟ್ಟ ಕದ್ರ ಮುಡಿ ಬೊಲ್ಲಿದ ಪೂರ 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 ಇತ್ತೆ ನಾ ಬಾವೆ ಕಟ್ಟು ನಾವು ಅಪಘಾಟ ಆಟ ಮುಡಿಯನ್ನು ಉಸರ್ಜಿ ಅಂದ್ರೆ ಊರಿ ಹೆಂಗೊಂಜಿ ಅವು ಪಲ್ಟಿ ಬರ್ನಾಕ ಇದೊಂದು ಕಲ್ಲು ಹಾಕದ್ ಬೈಲಿ ಮಿರಿಕ್ ಅವು ಸುಮಾರು ವರ್ಷ ಒಂದು ಇಚ್ಚಾಡು ಬೊಕ್ಕ ಅವು ಸರಾಗ ಈ ಸತ್ಯದಾವತ ನೆಮ್ಮಡಿ ಪಲ್ಟಿ ಬರ್ನೊಂಡು ಅದಕ್ಕೆ ಜೋರು ನೆತ್ತಿ ಕರೆದ್ರು ಅಂಡು ಅಪ್ಪಗಂತ ನೇಮಂಕ್ ಕಡಿಮೆ ಅಂದ್ರೆ ಆನೆ ವಯಸ್ಸು ಅಣ್ಣ ನೇಮ ಕಟ್ಟದೆ ಅರ್ಜೆಂಟ್ ಸವಿತೆ ಬಂಟ್ವಾಳ ಸೈಡ್ ಮುಲ್ಪಾಲ ಕೆಲವು ಪನ್ಯಾಕಲ ನೇಮ ಬಿಡ್ತೀವಿ ನೇಮ ಕಟ್ಟೋಯ್ತು ಅಂದ್ರೆ ಸಿಂಪಲ್ ಅಂಚ ಹಿಡ್ದೊಕ್ಕ ಅಂಚದ ಐಡ್ಲ ಮಾಲ ಜಾಗಿಲ್ ಕುಡ್ಲಾಡು ಅಂಚಿ ಬೆಂಗಾರೆ ಮರ ಕಲರ್ ಏರಿ ಗಟ್ಟಾಡು ಒಂಜಿ ಕಟ್ತಿಗಿಡು ಬಾಯ್ ಬೊಕ್ಕ ಬೊಂಬಾಯಿಗೆ ನಡ್ಸತ್ತೆ ಬಾಯ್ ತೊಂದರೆ ಅಜ್ಜಿ ಅಂಚ ಇತ್ತೆ ಅಕ್ಕಲು ಮತ್ತು ಪನ್ಪೇರಿ ದಿನ ಹೊತ್ತು ಪನ್ಪೇರಿ ಅಂಡ್ ಆ ಟೈಮಿಗೆ ಇಂಕ್ಲೇ ಪುರ್ಸೊತ್ತು ಯಾ ಪನ್ಪೇನ್ ಹೊಸವತ್ತು ಕಟ್ರೆ ನಡ್ತಿರ್ತಿ ಅವು ಇತ್ತು ಅವು ಕುಲ್ಲುದು ಬೇಲೆ ಐನೇದಾರ ಒಂತದ ಬೇಲೆ ನಾವು ಮಲ್ಪೆ ಒಂತದ ಬೇಲೆ ಮಲ್ಪಂತ ಐರೋಂಡೆ ಇಂಕ್ ಇತ್ತಲ್ಲ ಮಲ್ಪಂತ ಐರೋ ಅಂತ ಕುಲ್ಲುದು ಬೇಲೆ ಅವು ಹುಲ್ಲು ನೆಲಟು ಹುಲ್ಲು ಅವು ಒಂಜಿ ಅವ ಒಂದೆಟ್ಟು ಅವಸಡು ಲಾಗಿದು ಕುಲ್ಲುನೊಂದು ಅವು ಇತ್ತ ಎತ್ತು ಏನಾಡು 3 ಗಂಟೆ ವರ್ಗು ಅವ್ರದ್ದು ಐನು ಉಂಟದೆ ಏಳು 3 ಕಟ್ಟಿದೆ 4 ಕಟ್ಟಿದೆ ಅಂದು ಅಂತ ಏಳು ಅವು ಐನು ಪೂರ ಪುಲ್ಲಿಗೆ ಬಿಡು ಬರ್ತೆ ಪುಲ್ಲಿ ಆತನ ಮಾಗಿ ಪುರುಷೋಜಿನಂದ ಪುಲ್ಲಿ ಇತ್ತ ಲೆಕ್ಕೇಸರಿ ಆದಿಪ್ಪು ಮೈಸಂದ ಆದಿಪ್ಪು ಹಿರಿಯಜ್ಜ ಆದಿಪ್ಪು ಅತ್ತನ ಹೊಸಭೂತ ಆದಿಪ್ಪು ಒಂದೆಟ್ಟು ನಮಕ್ ಬೆತ ಕಟ್ಲೆ ಐಟಿತ್ತೆ ನಮಕ್ ಈ ಲೆಕ್ಕೇಸರಿನ ಕಟ್ಲೆ ಏತು ಮಾತ ಉಂಡು ಲೆಕ್ಕೇಸರಿನ ಕಟ್ಲೆ ಲೆಕ್ಕ ಆಯ್ತು 14 ಗಟ್ಲೆ ಸಂಧ್ಯಾ ಉಡು 14 ಗಟ್ಲೆ ಇತ್ತ ಬರ್ಪಜಿ ಇತ್ತ ಒಂಜಿ 2 ಗಟ್ಲೆ ಸಂಜೆ ಮಾಡಿದ ಉಂತ ಬೇರೆ 14 ಬೂಲಿಯ ಕುಡ್ದು 14 ಹೊಸಾಯ ಎರಡು ಆಯ್ತ ಕಟ್ಲೆ ಬೊಕ್ಕ 14 ಹೊಸಾಯನ 5 ಕಟ್ಲೆ ಅಲ್ಲ ಅವರಂಡು ಐರಲ್ಲ ಗಂಟೆ 14 ಬಗೆತೆ ಇಂಡಿಯಾ ಓಡು ತಪ್ಪುಲು ಮಾತ ಬೊಕ್ಕ ಇದು 14 ಬುಂಡ 14 ತಾರಾಯಿ 14 ಸೇರು ಬಾಳ್ 14 ಸೇರು ಅರಿ ಪೂರ ನೆಟ್ಟು ಬಳಿ ತಟ್ಟಿ ಪೌಡೈ ಪೂರ 14 ಅಂಚ 14 ಪಾಡದ ಕೈಲಿ 14 ಪಾಡದ ಊರ ಅಂಚೆನೆ ಅವಳು ಪೂರ 14 ಆಯ್ತಾ ಕಟ್ಲೇನೆ ಅಂಚೆನೆ ಬೊಕ್ಕ ಆಯ್ಕೆ ಬಲಿಲ ಅಂಚೆನೆ 14 ಕೊಂಟು ಕಟ್ಟೋಡಿಂಗು ಮತ್ತೆ ಬಲಿ ಮಲ್ಪತಿ ಐಕೆ 14 ಕೊಂಟು ಬರೋಡಿಂಚ ಸುತ್ತ ಇಂಚ ಬಂಬೆಡೆ ಕುಲ್ಲವಣಿಂಚ ಉಂಟ 14 ಕೊಂಟು ಇತ್ತೇನು ಕೊಂಟು ಸುಧಾರ ಬೇರೆ ತೆಂಕ್ಲ ಚೆನ್ನೈ ಮುಗ್ಲ ಅವು ತೆಂಕ್ಲೆ ಮತ್ತು ಆಯ್ತಾ ಹಚ್ಚಿದಿ ಪುನಃ ಗೊತ್ತಾಬುಜಿ 14 ಅವೇನು 60 ಏರಿ ಹೆಣ್ಮ ಊಟದ ಕಟ್ಟು ಅಂಚ ಐತ ಹೆಣ್ಮ ಊಟದ ಬೊಕ್ಕ ಆಯ್ತಾ ಕಟ್ಲೆಲ್ಲ ಅಂಜನೆ ಸುರುಕು ಗಗ್ಗರ ತೆಚ್ಚಿದ್ದಲ್ಲ ಪಂಡೊಂಡು ಹೆಜ್ಜೆ ಪತ್ತರದ ಹಾಲಜ್ಜಿ ಗಗ್ಗರ ಹೊತ್ತು ಹೋಗುನು ಹೊಸ ಎಡೆಲ್ಲ ಹಾಕು ನಾವು ಹೊಸ ಎಡೆಲ್ಲ ಹಾಕಿದ್ದು ಹೊಸ ಬೀರ ತಂದೆ ಅದು ಅದಕ್ಕೆ ಜಿಟಿ ಕೈಗರು ಬೊಕ್ಕ ಐಕ್ ಪಂಡೋಣರ ಉಂಡ ಮುಡಿ ಏರ್ನಾಗ ಐಕ್ ಒರ್ಮಗೊಲ್ದ ಮುಡಿ ಲೆಂಕಿರಿ ಹಿಡು ಮಲ್ತು ಸಿರಿತ್ತು ಬಾಂಬೆ ಸಿರಿಗುತ್ತು ಮತ್ತು ಅವು ಸುತ್ತ ಬರ್ರೆ ಉಂಡು ಒಂದು 3 ಸುತ್ತು ಇತ್ತ ನನಗೆ ಕೆಲವು ನೇಮ ಉಂಡು ಏಡು ಅವೇನು ಬಾಲೇಶ್ ನಾಡು ಅಂಚೆ ಬೊಕ್ಕ ಈ ಹೊಸ ಓತದೆಟ್ಟು ಅವು ನಿಜವಾದಂಡ ಭೂತನೆ ಮರಕಳೆಯನ್ನ ಹೊಸ ಭೂತ ಅವು ಇಂಜಿನಿಯರ್ ಹೊಂಡ
ಅಕ್ಲು ಇಂಚೆನೆ ಅವು ಈಶ್ವರ ದೇವರನ್ನ ಬೇಕಾರು ಆ ಭೂತ ಉತ್ಪನ್ನ ಆತನ ಈಶ್ವರ ಪರ್ವತನ ಬೇಕಾರು ಅಕ್ಲು ಬೇಗಾರು వచ్చింది ದಕ್ಕಿನವು ಉಂಡೆ ಮತ್ತು ದಕ್ಕುಂಡು ಅವು ಕಡಲು ಊರಿನ ಮರಕ್ಕಲೇರು ಓಡೋಡು ಮೀನು ಹತ್ತಿರ ಹೋಗ್ಕೊಂಡಾಗ 4 ಜನ ಈ ಲಿಂಬೆದ ಉಳಿತೆಲಾಗ ಮೀನು ಬರ್ಕೊಂಡು ಒಂದು ಇಂಚಿನ ಬರ್ಕೊಂಡು ನಿನ್ನ ಎತ್ತು ಓಡೋಡು ದೀಪೇರು ಎತ್ತದು ಅದು ಇಲ್ಲಡೆ ಬತ್ತು ನರ್ಪೇರು ಇಲ್ಲಡೆ ಬತ್ತು ಮತ್ತು ಕಲ್ಲಗಾಲ ಒಂದೆಟ್ಟು ಪೆಟ್ಟಿಗೆದಲ್ಲ ದೀಪೇರಿ ದಿನ ಪೆಟ್ಟಿಗೆ ಬಾಯಿ ಹಾಕೊಂಡು ಬರ್ಕೊಂಡು ಪೆಟ್ಟಿಗೆ ಲಕ್ಕ ಮತ್ತು ಒಂದು ಭೂತದ ರೂಪ ಒಂದು ಪೊಣ್ಣ ಲಕ್ಕ ಒಂದು ಓರುಟ್ಟು ಒಂದು ಲಕ್ಕ ಒಂದು ಇಂಚಿನ 20 ಜನ ಸೊತ್ತು ಎಂಜಿನ ಅಂತ ಬಂದರೆ ಬಲ್ಮೇಡಿಗೆ ಹೋಗಿ ಬಲ್ಮೇದ ಅವಳಿಗೆ ನನಗ ಬಲ್ಮೇದಾರ ಹೊಂಡಿರು ನಿಖುಲ್ ಪೊಸತ್ತು ನಿಖು ಸೊತ್ತು ಕಾಣತ್ತಾರತ್ತ ಅವು ಪೊಸ ಭೂತವು ಅಂದ ಅಕ್ಕಲ್ ದೀದು ಅಕ್ಲ ದೈವನು ಹಾಂ ಐದು ಅಕ್ಕಲ್ನ ಹಿಡಿದು ಊರು ಸಂಚಾರ ಹೋಗ್ಪಂದು ದೇವಕ್ರಿಯೆ ಬಿಡ್ಕೊಂಡು ಪುರಾಲ್ಗೆ ಬರ್ಪು ಇದು ಒಲ್ಪಾಡ್ದು ಬರ್ಪಿನಿ ಅವು ಮರಕಲೆ ಪಡ್ಡ ಹಿಡ್ದು ಬರ್ಪುನಿ ಹಾಂ ಅವು ಪಡ್ಡ ಹಿಡ್ದು ಬತ್ತನು ಪುರಾಲ್ಗೆ ಬರ್ಪು ಪುರಾಲ್ದು ಅಕ್ಕಲು ಅವು ಪಂಡ ಎಂಜಿನೇ ಗೊತ್ತುಂಡು 7 ಶ್ರೀಮೂರ್ತಿ ಲೇಡು ಲಾಸ್ಟ್ದ ಮೆಗದಿಯವು 7 ಜನ ದುರ್ಗಿನ ಹಾಕೊಳ್ಳಿ ಇತ್ತೆ ಆಟೋಡ್ಸಲೆ ಲಾಸ್ಟ್ ಮಂಕಾಳಿ ಬರ್ಕೊಂಡು ಅವೇ ಮಂಕಾಳಿ ಬರ್ಕೊಂಡು ಅವು ಐತಾ ಬರ್ತಾರೆ ನೆಕ್ ಅಂಚೆ ಅವು ಬತ್ತದನಕ ಪುರಾಲ್ ರಾಜರ ದೇವರನ್ನ ಅವಳು ಬಲತ ಎಡತವರೆಗೆ ಉಳ್ಳುದು ಯಾನೊಂಜಿ ಒಟ್ಟು ಉಳ್ಳು ತಿಂಗಳು ಚೆಂಡಾಟ ಗೊಬ್ಬುಗ ಅವನ್ನೆಕ್ ಈ ಮೂಲೆ ಕುಳ್ಮ ಸರಿ ಆಯ್ತು ಈ ಮೂಲ ಭದ್ರಕಾಳಿ ಅಲ್ಲ ಊರು ಜಪ್ಪನ ಸತ್ಯದೇವತೆ ಅಲ್ಲ ಅಂದು ಸತ್ಯದೇವತೆನ ಪೊಸಬೂತ ಸತ್ಯದೇವತೆ ಅಲ್ಲ ಅಂದ್ರೆ ಅಲ್ತಡ್ದು ಕುಂಟದ ಪೂಜಾರಿ ಮಾಡೋದು ಬುಳ್ಳೂರುಡು ಮುಂಜಾಡು ಅಂಚೆ ಅಡೆ ಬರ್ಪೇರು ಅಡೆ ಬತ್ತನಕ 6 ನಮ್ಮ ಬೇರು ಅವು ಸೇಡ್ನಾಕಲ್ ಅಂದೆಟ್ಟು ನಮ್ಮೋಣಾರು ಅವು ಆಯ್ಕೆ ಕೊಂಚ ಕೋರಿ ಬಿಡ್ಪೇರು ಓ ಅರೆಗೆ ಐಕೆ ಪೂಂಜೆ ಕೋರಿ ಎರಡೆತ್ತು ಬಾಕಿದಕ್ಕೆ ಪೆರಡೆ ಅಂದನಕ್ಕೆ ಪೂಂಜೆ ಒಂದು ವಿಶೇಷ ಕಟ್ಲೆ ಪೂಂಜೆ ಆ ಪೂಂಜೆನ ಬಿಡ್ದಾನಕ ಈ ಗುಡ್ಡಾರಿಗೆ ಬರ್ಪುನ ಸೆಟ್ರು ಹಾಕ್ಲ ಮಠ ತಂದು ಹಾಕ್ಲಿಗೆ ಕೋರಿ ಇಂತು ದನ ಬಾರಿ ಕೂಸಿ ಸಂತೋಷ ಆಗುಂಡು ಒಂದು ಇಂಚಿನ ಕೋರಿ ಈತಮಲ್ಲ ಒಂದು ಪೇರು ಈ ಕೋರಿನ 10 ಪೇರು ಪೊಜೆಂಗ್ ಕೂರೆ ಏನು ಕಚ್ಚಿ ಮಾಡಿ ತಿನ್ಪೇರು ತಿನ್ನರೆ ಉಳ್ಳೂರಿ ಚಾವಡ್ಡು ಉಳ್ದನ ಈ ಭೂತ ಹೋದು ಎಲುಬೋದು ನಾಳೆ ದಿಕೊಂಡು ಎಳುತ್ತರ ರೂಪುಂಡು ಅದಕ್ಕೆ ಅರಿಯ ಮುರಿಯ ಅದು ಬಲ್ಯ ಮೇಲಿದನ ಕುಂಟದ ಪೂಜಾರಿನ ಭೂತದ ಕೋರಿ ತಿಂದಾರತ್ತ ಅದಕ್ಕೆ ತಪ್ಪುದಾನೆ ಮನಿಕೊಂಡು ನಂಬುದು ಕೋರೋಡು ಆಯ್ತು ఒక అక్కలు అప్ప కంచిద తలమని చెబిన మత మత అవులు పింగనిడి పేరు కొట్టిపోయారు అల్తది ఒక్క కుంటదం పూజారి పని పేరు అది కొంచెం ఈ భూతను కూడా ఇచ్చిన ఒక్కేళ్ళు కూడా 6 ఒక్కేళ్ళు ఇప్పుడు అయికు 6 అని పేరు నువ్వు ఒక్కేళ్ళ భూతను కూడా అందువల్ల తారిద గుబ్బికి కొండిపోయారు ఆ భూతను తారిద గుబ్బికి ఉన్నది 30 ಒಂಜಿ ತಿಂಗೊಲ್ದ ಅವಳು 1 ತಿಂಗಳ ಚೆಂಡ ಅಂಡ 3 ಒಂಜಿ ತಿಂಗೊಲ್ದ ಆಗೇಲು ಈ ಭೂತವು ಅವಳ ಕೆಲೆಪ್ಪುನ ಪೂಂಜಾಡ್ಲ ಕಂದೆಲ್ಲ ಕಲಿಟ್ಲ ಅವಳೆ ತಾರಿದ ಕುಬೆಟ್ಟೆ ಐಕಾರು ಕೊರೊಂದು ಇಪ್ಪಿ ಆರು ಆರ್ನ ನಂತರ ಕಾಲವು ಆರಕ್ಕೆ ಏನು ಬೇರು ಯಾನು ಈತಿದಿಂತ ಸೇವೆ ಕೊರಿಯತ್ತಪ್ಪ ಎನ್ನ ಗುರು ಎನ್ನ ಪುದರ್ ಹೋಲ್ ಬಂದ್ಪಾಗ ಎನ್ನಕ ಏರು ನೀವು ಉರುಡು ಏನಂದು ನಂಬುದು ಆರಾಧನೆ ಮಾಡ್ತದ್ದು ಎಂಕ್ ಸೇವೆ ಏರು ಕೊರ್ಪೇರ ಅಕಲು ಸೇವೆಯನ್ನು ಪೂರ ಸಂತೋಷ ಮಾಡ್ತೊಂದು ಕಡೆ ತಗಟ್ಟೆ ಬಾರನೆ ಅದು ತಿಪ್ಪಿಗೆ ಹೊರಪೇರು ಪಿರೋಡು ತಾರಾಯಿ ಕಡಿ ಕಟ್ತದ್ದು ಆ ಗಡಿಟ್ಟು ಅವು ತಿಪ್ಪಿಂಗಿದ ಅವು ತಿಪ್ಪಿಂಗಿದಾಲು ಅಡೆಗೆ ಇರ್ನ ಕಟ್ಲೆ ಬಂದು ಉಂಟವೆ ಅಂಚೆ ಕಟ್ಲೆ ಅವು ಅಂಚ ಕುಂಟದ ಮನ ಪುದರ್ ಪನೋಡೆ ಅಂಚ ಅವು ಎಂಕುಲು ಪನ ಕುಳ್ಳರ ಅಲ್ಲಿ ಆಯ್ತಾ ಕಟ್ಲೆ ಬುಡಿಯರ್ಲ ಅಲ್ಲಿ ಆಯ್ತಾ ಪೂರ ಕಟ್ಲೆ ಉಲ್ಟಾನಿ ಹೊಸ ಪೂರ ಒಂದು ಬಾಕಿ ಎತ್ತಲಕ ఒక ಹಿರಿಯ ಅಜ್ಜನ ಅಂಚನಿ ಹಿರಿಯ ಅಜ್ಜನ ಆಯ್ತಾ ಕುಪ್ಪೆಟ್ಟುಡು ಆರು ಪೊನ್ನಂಗ್ಲದ ಪೊದು ಹೊತ್ತಿನಟ್ಟು ಪೊನ್ನಂಗಿಲ್ಲ ಪೊನ್ನು ಒಣತ್ತಿನಟ್ಟು ಅವು ಭೂತ ಪೊನ್ನಂಗಿಲ್ಲದ ಭೂತ ಕೊರಗ ವೈದ್ಯರು ಅಂದು ಕೊರಗ ಪೂಜಾರಿ ನಮ್ಮ ಭೂತವು ಅವು ಬೀರಣ್ಣ ಪೂಜಾರಿ ನಮ್ಮದನ ಅಂಚೆ ಅಲ್ಲಿ ತಿಡಿದು ಪೊಣ್ಣು ಒಣತ್ತಿನಟ್ಟು ಇಡೆ ಬರ್ತಾನೆ ಪೊದ್ದರ ದೈವ ಅಂಚೆ ಇಡೆ ಬರ್ತದ ಮೂಲು ಆರು ನಂಬುಜಿ ಒಣದು ಚಲಗಟ್ನಾಲ ನಮ್ಮಂದು ಬುಡಾಯ ಮಾಡದು ದೈವ ಏರ್ಪಣತ್ತು ಆರು ನಾವು ಸಮುಖ ಸೈಪೇರಿ ಅಪ್ಪಾಗ ಬಂಜಿಡ್ಲಿ ಕಲ್ಲುಟ್ಟಿ ಪನ್ಪೇರಾಗ ಬಣ್ಣ ಕಡೆ ಜನ ಬತ್ತ ಫೋನ ಉಮೇರು ಅದು ಪೋಯಿ ಒಂಜು ಮೂಜಿನ ಅವು ನಂಗೆ ಕೊಲ್ಲುಂಡ ಒಂಜಿ ಓಡ ಕಡಪುಂಡ ಒಂಜಿ ಕರಿಯ ಒಂಜಿ ಕತ್ತೇರಿ ಮಂಚ ಅವು ನಿಜ ಆದ್ರೆ ಉಜೇಗ ಮಂಚವಡು ಮೂಜಿ ದೈವಲೆ ಮೂಜಿ ದೈವ ಅಂಚ ಊರು ಸಂಚುವರಾಗ
ಅವು ನಿಜವಾದ ಸ್ವಲ್ಪ ರಾಯಿ ಕರಿಪೆ ಎಲಿಯ ಈತ ಗ್ರಾಮಡು ಪಂಜುಲಿ ಎಲ್ಲ ಭೇಟಿಯಾರೆ ಅಲ್ಲಿ ಈ ಮೂಜಿ ಗ್ರಾಮಡು ಅವು ಇಜ್ಜೆ ಅವೇ ಮೂಲೋಡು ಆ ಒಂಜಿ ಪಂಜುರ್ಲಿ ಬೊಕ್ಕ ಹಿರಿಯಜ್ಜೆ ಭೇಟಿ ಬನ್ಪಿನವೇ ಇಜ್ಜಿ ಇತ್ತ ಮಾತಾಡ ಕೇನ್ನ ಬರ್ತಿ ಅವು ಪನ್ನಂಡ ಐಟಿ ಎಂಕ್ಲೆಲ್ಲ ಬೆಲೆ ಇಜ್ಜಿ ಭೇಟಿ ಉಂಟುನ್ನದು ಎಂಕ್ಲೆ ಪಾತಾರೆ ಇಜ್ಜಿ ಎಂಕ್ಲೆ ನೇಮ ಕಟ್ಟಿನ ಹಾಕ್ಲೆ ಪಂಡ ಎಂಕ್ಲು ಒಂಜಿ ಫಸ್ಟ್ ಒಂಜಿ ವಿಷಾಮೃತಾಗೆ ಒಕ್ಕ ಪಂಜುಲಿ ಉಂಡು ಮಲ್ಪೇರು ಬೊಕ್ಕ ಪಂಜುರ್ಲಿ ಮಾಣಿಚ್ಚಿದೆ ಅದು ಆತೆ ಬೊಕ್ಕ ಎಂಕ್ಲೆ ಒಂಜಿ ಲಾಸ್ಟ್ ಸೂತರು ಗೋಲ್ಪಂಜ್ ಬೇಲೆ ಮಾತ್ರ ಇದು ಕಟ್ಟಿನಾರೆ ಬೊಕ್ಕ ಪಾತಾರೆ ಎಂಕ್ಲು ಯಾನ್ ಮಾತ್ರ ಕಟ್ಲೆ ಪಣ್ಣದು ಉಪಯೋಗ ಯಾನ್ ಪಂಜುರ್ಲಿನ ಮಾಣಿಚ್ಚಿಗೂ ಅದು ಉಲಾಯಿ ಪೋಯಿಲೆ ಕಣೆ ಎನ್ನ ನೆತ್ತ ಕಟ್ಲೆ ಪಣ್ಣದು ಉಪಯೋಗ ಪಣ್ಣಂದೆ ಯಾನ್ ವಾಯುಶೇಲ ಬಚ್ಚಿರೋಳು ಕೊರ್ಪುನಾಡು ಪೇರು ಕೊರ್ಪುನಾಡು ಅತ್ತನ ಅಸರು ಕೊರ್ಪುನಾಡು ವಾಯುಶೇಲ ಪೂರ ಐತ ಕಟ್ಲೆ ಪಂಡದಿ ಯಾನಿ ರಜೆ ಕಟ್ಟ ಇತ್ತ ಕಟ್ಲೆ ಪಂಡದಿ ಮುಂದರ್ಸ ಅವು ಎಲ್ಲ ನನಗೆ ಅವು ಪೆಟ್ಟು ಊರು ಎಂಕ್ಲೆಗೆ ಊರು ಬುಂಡ ಒಂಜಿ ಕತೆ ಎಂಕ್ಲೆ ತತ್ತಂಡ ಅವು ಪೆಟ್ಟು ಇನಿಯತ್ರ ಎಲ್ಲ ಎಂಕ್ಲೆ ದಿಕ್ಕು ವಾದಿ ಒಟ್ಲಾತಿ ಮಾತಾಡ್ಲ ಅವೇನು ಆ ಕಟ್ಲೆ ದಿಂಜೋಡತ್ತು ಎಲ್ಲಿಡು ದುಂಬದಲ್ಲಿ ರಾಸಿ ಮಲ್ತತ್ತು ಎಲ್ಲಿ ಆ ಕಟ್ಲಿನ ಪಣ್ಣದು ಬರೋಡು ಅವು ಒಂದು ಎಂಕ್ಲೆಡ್ಡೆ ಇವು ಈ ತೂಪನಾಗಲೆಡ್ಡೆ ಇಲ್ಲ ಮಲ್ಪೈನಾಗಲೆಡ್ಡೆ ಇತ್ತ ಇರೇಗ ಅಜ್ಜಲ್ದ ಅಂದು ಏತ್ ಕಡೆಟ್ ನೇಮ ಉಂಡು ಅಜ್ಜಲದ ಪಂಡದ ಎಂಕ್ಲನ ಅಮ್ಮೇರ ಊರು ಎರ್ತೂರು ಮೊಹಮ್ಮದಾಬಾದ್ ತೆದೆ ಮೂವಡತ್ತು ಮುನ್ನೂರು ದೇಜಪ್ಪಣ ಮತ್ತೆ ಹೆಂಗೆ ಸೇರಿ ದೇಜಪ್ಪ ಹೆಂಗೆ ಮೆಗ್ಗಿ ಎನ್ನಮ್ಮೇರ್ಲ ఆయన ಮೇಲೆ ಕಾಸ ಮೆಗ್ಗಿ ಬಲ ಹಾಂ ಅಂತ ಎಂಕಲ್ನ ಒಂಜಿ ಕೊಟ್ಟು ಮತ್ತೆ ಎರ್ತುರುಡು ಎಂಕಲ್ನ ಸಾನ್ನಿಧ್ಯ ಜೀರ್ಣೋದ್ಧಾರ ಎಂಕಲ್ನ ಅಜಾಲ್ ಪಂಡ ಅವಳು ಆ ಪಂಡ ಐತಿ ದೇಜಪ್ಪ ಕಟ್ಟುವತ್ತಿ ಪಂಡ ಬೇನ ಮಗೆ ಅಗನ್ ಪಂಡೇರು ಕೊಡಮಂದೆ ಕಟ್ರೆ ಕೊಡಮಂದೆಗ ఆయన ಮೂಲ ಕಟ್ಟ ಇದ್ದೇನೆ ఒక ఆయన ಕೊಡಮಂದೆ ಬಿಡ್ತಿ ಕಟ್ಟು ದೇಜಪ್ಪ ಚಿಕ್ಕ ಕಟ್ಟು ತಗೊಂಡು ಬಿಡ್ತಿ ಅಂಚೆ ಕೋಟ್ಲ ಕೊತ್ತಿಲ್ಲ ನೀವು ಓದ್ತಿದ್ದೆ ಹೋಯ್ತೆ ಕಟ್ನೋಡು ಏನ ಎಂಕಲ್ನ ಕುಟುಂಬನೇ ಕಟ್ಟೋಡು ಒಕ್ಕಡಿ ಮತ್ತೆ ಕಟ್ರೆ ಅಲ್ಲಿ ಎಂಕಲ್ನವರು ಅವೇ ದುಂಬು ಈ ಅಜಲ್ ಪದ್ಧತಿ ಪೋಯಿನೇ ಲಕ್ಕನೆ ಒಂದು ಏಪ ಪಿದಾಯಿ ದಕ್ಕಲು ಬತ್ತಲ ಶುರು ಮಲ್ತಾರ ಅಪಗ ಒಂದು ಸಂಪ್ರದಾಯ ಪೋಂಡು ಅಲ್ಪದ ಕಟ್ಲೆಲ್ಲ ಪೋಂಡು ಏರ ಆಮೇಲೆ ಬತ್ತದ ಮೂಲ ಕಟ್ಟನಾಗ ಅಕ್ಕಲ್ನಾಗ ಕಟ್ಲೇನ್ ಕಂತ ಮೂಲ ಮುಲ್ಪದ ಕಟ್ರೆ ಏನೇನ ಆರೇನ ಜುಮದಿ ಕಟ್ಟರೆ ತರ ಇಲ್ಲಿ ಹೂವಪ್ಪೇನು ದುಮ್ಮ ಕಟ್ಟೈತೆ ಆರ್ನೊಟ್ಟಿ ಹೋದು ಮುಲ್ತ ನೇಮದ ಕಟ್ಲದ ಮೆತ್ತ ಪೂರ ಏನು ಕಲ್ದೆ ಅಂಬಟ ಹಿಡಿದು ಇಡೀ ಮುಟ್ಟ ಅವ್ರ ಏತು ಕೊಟ್ಟು ದೈವದ ಕಟ್ಟು ಉಂಡು ಜುಮಾದಿನ ಪೂರ ಹೆಂಗೆ ಗೊತ್ತುಂಡು ಅಂದ್ರೆ ಇತ್ತದ ಜವಣರು ಪನ್ಪೇರೆ ఒక అర్లా కోయిలాడు నేను మామ కూడా మంద కట్టు ఇచ్చేది అవులంచని అర్లా కోయిల ಏತ್ ಇಲ್ಲ ಲೆಪ್ಪೋಡು ಏತ್ ಇಲ್ಲಡೆ ಪಾರ್ಬೋದ ಏತ್ ಇಲ್ಲಡೆ ಪಾರಣ ಪೂರ ಹೆಂಗೆ ಗೊತ್ತುಂಡು ದೇಜಪ್ಪ ಗೊತ್ತುಂಡ ದೇಜಪ್ಪ ಮತ್ತೆ ನೇಮ ಅಟ್ಟು ಒಪ್ಪಿ ನಿಜಾದ ನನ್ನ ಸಮ್ಮಲೆಗೆ 14 ಕಲಸ ಬಾರು 33 ಗೊತ್ತುಂಡು 14 ಕಲಸ ಬಾರು ನೇಮೋಡು ಸಂಬಳಪ್ಪ ಕಡಿಮೆ ಇಲ್ಲಡೆ ಪೋದು ಅಂದ ಅವು ಏಪ ಮಾಡಲು ಕೊರೋಡವು ಅರ್ಲಾಡು ನೇಮ ಲೆಪ್ಪು ಒಂಜಿ ಅರ್ಲ ಲೆಪ್ಪೋಡು ಒಂಜಿ ಕೊಯ್ಲ ಲೆಪ್ಪೋಡು 33 ಇಲ್ಲಿ ಲೆಪ್ಪರಂಡ ಅವಳು ಅರ್ಲ ಬೊಕ್ಕ ಕೊಯ್ಲ 2 ಗ್ರಾಮ್ ಮುಲ್ಪ ಒಂಜೇ ಪಾತ್ರೆ ಪೋನು ರಾಯಿ ಇರಿಂದಾಲ್ ಬಂಡ ಪೂರವತ್ತು ಎಂಕ್ಲೆಗ್ ನೇಮಾಟಿ ಮುಲ್ಪ ಸುಲಭ ಅವಳು ಭಾರಿ ಬಂಗ ಅವು ಕಲ್ಪಡು ನಲ್ಲ ಭಾರಿ ಬೇಲೆ ಉಂಟು ಅವಿತ್ತ ರಾಯಿ ಕೊಯ್ಲಡ 33 ಇಲ್ಲೆಲ್ಲ ಉಂಡು ಇತ್ತ ಮತ್ತೆ ಕ್ಯಾರ್ ಮಾಡ್ಬಿಟ್ಟು ಅಂಚ ಅಂಚೆನೆ ಒಂಜಿ ಅವಲು ಎತ್ತು ನಾನು ಒಂಜಿ ಲೆಪ್ಪುಡು ಒಂಜಿ ಅವಲು ಎಪ್ಪುಡು ಒಂಜಿ ಲೆಪ್ಪುಡು ಅವು ಪೂರ ಕ್ರಮ ಸಾಧಾರಣ ಪೂರ ಕಲ್ತೇನೆ ನೇಮ ಮಾತ್ರ ಕಟ್ಟಿಜ್ಜಿ ಅರ್ನೊಟ್ಟಿಗೆ ಬೆರಿಸಾಯ ಪೋದು ಪೂರ ಕಲ್ ತೂದು ಆಯ್ತ ಅನುಭವ ಪಡೆತೆ ಇತ್ತ ಇರ್ನ ಈ ನೆತ್ತ ಒಟ್ಟುಗು ಇರು 15 ವರ್ಷೋಡು ಈ ದೈವಾರಾಧನೆಡು ಇರಗೊಂಜಿ ಯೋಗ ದೈವೋಲು ಚಾಕ್ರಿ ಮಲ್ಪರಿ ಇರೇನೊಂಜಿ ಆ 15 ವರ್ಷೋಡು ಅವಕಾಶ ಮಲ್ತುಕೊರಿ ಐಡ್ದು ಬೊಕ್ಕ ಇತ್ತ ಮುಟ್ಟಲ ಒಂಜಿ ಕೆಲವೊಂಜಿ ಕ್ಷೇತ್ರದ ಪನ್ಪುನಂಡ ಇತ್ತ ಗರಡಿಲೆಡ್ ಒಲ್ಪ ಮಾತ ಗರಡಿ ಕಟ್ಟಿಜ್ಜೆ ಇರಿಜ್ಜಿ ಮಗೆ ಮಾತ್ರ ಮಾಣಿಬಾಲಿಗೆ ಮಾತ್ರ ಅಗತ್ತಾಡಿ ಒಕ್ಕೊಂಜಿ ಮೂಲು ಹೊರ 2-3 ಹಚ್ಚಿ ಅವಾರು ಬಾವಿ ಹೊಡೆದು ಅಂಚ ಒಂಜಿ 3-4 ಕೊಟ್ಟು ಒಂಜಿ ಮೂಲು ಬಾಕಿಲ ಗೊತ್ತು ಬಾಕಿಲಾಡು ಅಂಚ ಅವು ಇತ್ತಲ ಆರು ಅಂತಂದ್ರೆ ಅವು ಇಂಚ ಹೋಗ್ತರು ಆಯ್ನಿ ಕಂಕನಾಡ್ದ 7
ಮಾನಿಬಲಿಗೆ ಆಯ್ನಿ ಇರಾಗ ಇತ್ತ ಮಾತ ದೈವದ ನುಡಿಗಟ್ಟಾದಿಪ್ಪು ಬೀರ ಸಂಧಿ ಪಾರ್ದನ ಒಂದು ಇರುತ್ತೆ ತಮ್ಮಲೆನೇರ್ದೇ ಕಲ್ತಿನತ್ತು ಬೇತೆ ಇರಲ್ಲ ಈಜಿ ತಮ್ಮಲ್ಲಿ ತಮ್ಮಲೆ ಪೂರ ತಮ್ಮಲೆ ಬೊಕ್ಕ ಒಂತೆಂಚ ಬಾಕಿದಾಗ ಪನ್ಪುಣ ಕೇಂದು ಕೇಂದು ಐಟ್ ನಂಗೆ ಬೋರ್ಡು ಪಡಪ್ಪ ನಾವು ಇಜ್ಜಿ ಬಿಡ್ತೀರಿ ಐನ್ ಕಟ್ಟೋದು ಐನ್ ಬೆಜ್ಜಿದಿ ನಾನು ಎನ್ನ ತರಿ ಮಂಡಿ ಹಿಡಿಯೋದು ಎನ್ನಗೆ ಎನ್ನ ತಗ್ತಿರಿ ಐನು ಜೋಡಿಸಾಯಿ ಜೋಡಿಸಾರು ಐಟ್ ಕತೆ ಇತ್ತು ಮಾತ್ರ ದೈವಲಡಿ ಕತೆ ಉಂಡತಿ ಎಂಚಿನ ಜಾಗಿ ಕೂತು ನಿಂಚಿನ ಜಾಗಿ ಬೈದ ಕತೆ ಐನು ಮಾತ್ರ ಬೆಜ್ಜಿದ ಐ ಕುಡಿಸೋ ಎಂಚ ಪೋತು ಹಾಂ ಅದು ಕಟ್ಟೆ ಕಟ್ಟೆ ಸ್ವಲ್ಪ ಉಂಡು ಐನು ಪಣ್ಣು ಅಂಚೆ ತೊಲೈತೆ ಮುಲ್ಪ ನಮ್ಮೈತೆ ಕುಪ್ಪಿಟ್ಟು ಎಟ್ಟಿಟ್ಟು ತಾರವಾರಿ ಒಕ್ಕ ಕೈರೊಳಿ ಪೂರ ಸತ್ತು ಕೂತದೆ ಇಲ್ಲಿ ದುಂಬುಡಿ ಕುಪ್ಪೆಡದ ಇತ್ತ ಕುಪ್ಪೆಡದ ಎನ್ನೂರುಲ ಅಂದ್ ಇತ್ತ ಕುಪ್ಪೆಡದೆಟ್ಟು ನಿಕ್ಲೆಗ್ ಇತ್ತ ಹಿರಿಯಜ್ಜನ ನೇಮಡು ಒಲ್ಪದ ಓಡೆ ಮುಟ್ಟ ಕಟ್ಲೆ ಪನ್ಯಾರ ಎಂಕ್ಲೆಗ್ ಅವಳು ಕುಪ್ಪೆಟ್ಟುಡು ಮನೇನ ವೈದ್ಯ ಹೊಡೆದು ಆರನ ತಂಗಡಿಗೆ ಮದಿಮೆ ಅದು ಉಳಿರೊಡದು ಉಲ್ರೊಡಿ ಬರ್ಕೇರ್ದು ಮದಿಮೆ ಅದು 6 ಭಜನರ ಬೆದ್ದದು ಕೊರಗ ಪೂಜಾರಿಗೆ ಮದ್ಮೆ ಅವನ ನೆಕ್ಕ ಮುಟ್ಟ ಮಾತ್ರ ಬಿರ್ಮಾಣ ಬೈದ್ಯನ ಮುಟ್ಟ ಇಡೆ ಮುಟ್ಟ ಮಾತ್ರ ಐದು ಕಾರ್ ಸೈಪುಣದು ಆಡೆ ಮುಟ್ಟ ಮಾತ್ರ ಸೈಪೇರಿದು ಐದು ಬೊಕ್ಕ ಹಾಕ್ಲಿ ನಾಲ್ಕು ಹಾಕ್ಲಿ ಐದು ಬೊಕ್ಕ ಪಂಜುರ್ಲಿನ ಅವು ಪಾರಂಗಿ ಬಲ್ಲ ಹಿಡಿದು ಅವು ಪಂಜುರ್ಲಿನ ಅವೇ ಪಾರಂಗಿ ಬಲ್ಲ ನೆರಂಗಿ ಬಲ್ಲ ಅವೇ ಬರ್ತೀನಿ ಇತ ನಿಕ್ಕುಲು ಪಂಜುರ್ಲಿಗೆ ಕೆಲವು ಜಾಗ ಕಟ್ಟುನ ಎಂಕ್ಲನ ಧರ್ಮಸ್ಥಳದ ಲೆಕ್ಕ ಅಲ್ತಾನೆ ಕುದಾರಿ ಅವೇ ಅನ್ನ ಪಂಜುರ್ಲಿ ಅನ್ನ ಪಂಜುರ್ಲಿ ಸೇಮುಗಲ್ಲ ಪಂಜುರ್ಲಿ ಕಟ್ಟುವ ಸೇಮುಗಲ್ಲ ಪಂಜುರ್ಲಿ ಕಟ್ಟಿನ ಧರ್ಮಸ್ಥಳದ ಪೂಪುನು ಸೇಮುಗಲ್ಲ ಪಂಜುರ್ಲಿ ಪುದಾರ್ ಬಾರ್ದು ಅಂತ ಅಲ್ಪಡ್ದೊಕ್ಕ ಐತೆ ದೆಕ್ ಉರ್ನಾರ ಪಂಜುರ್ಲಿ ಐಕ್ ಮಸ್ತ್ ಉಂಡೆ ನಮ್ಮ ಬಾಲೇಸ್ನಾಗ ತಮರನ್ನ ರಡ್ದು ಗೊಡ್ಡ ಆಂಡು ಐ ಕಟ್ನ ಒಂದು ಸೇಮುಗಲ್ಲದೊಕ್ಕ ಉರ್ನಾರ ನಾಡು ಅವಳು ಸೇಮುಗಲ್ಲ ಒಂದು ಉರ್ನಾರ ಪಂಜುರ್ಲಿ ಒಕ್ಕ ಜಾಗ ಇಡ್ಬೋಣ ಜಾಗದ ಪಂಜುರ್ಲಿ ಜಾಗ ದಿಕ್ಕಿನ ಇತ್ತ ಜಾಗದ ಪಂಜುರ್ಲಿಗ್ಲ ನಿಕ್ಲೇಗ ಕಟ್ರೆ ಉಂಡು ಅವು ಕಲ್ಲುಟ್ಟಿತ್ತಿನ ಮಾತ್ರ ಬಲ್ಲಿ ಕಲ್ಲುಟ್ಟಿತ್ತಂದ್ರೆ ಜಿತೆ ಒಂಟಿ ಪಂಜುರ್ಲಿ ಇತ್ತಿನ ಅಲ್ಪ ನಿಕ್ಲೇಗ ಕಟ್ರೆ ಅಧಿಕಾರ ಉಂಡು ಒಕ್ಕ ಕುಟುಂಬದ ಒಂಟಿ ಪಂಜುರ್ಲಿ ಐಕ್ಲ ಅವು ಇತ್ತೆ ಮಾತ್ರ ಇತ್ತ ಹಂಚಿ ಕೆಲವು ಜಾಗದ ಅಂಜುರ್ಲಿ 9 ಕಟ್ಟುವಿರಿ ಅವೇ ಅವು ಇತ್ತ ಯಾನ ಕಡೆ ಬನ್ಲಕ್ಕನೆ ಈ ಅಜ್ಜಲ್ ಪೋಯಿ ನೇರ್ದು ಬೊಕ್ಕ ಇತ್ತ ಅಲ್ತ ಯಾರಾவது ಪಂದಿಪ್ಪೇರು ಆಯನ ನೇಮ ಬಾರಿ ಸೋಕ ಅಂಚಲೆ ಪುಡ ಅಂಚ ಮುಲ್ಪದ ಕಟ್ಲೆನೆ ಪೋಂಡು ಪೊಸತ್ತೆ ಕಟ್ಲೆ 2 ವರ್ಷ ಅನಗ ಆ ಕಟ್ಲೆ ಅವು ಬೊಕ್ಕೊಂಜಿ 2 ವರ್ಷ ಆಯನ ತೂಪೇರಿ ಬೊಕ್ಕೊಂಜಿ ಉರ್ದ ಒಣಪೇರಿ ಅಪ್ಪ ಆಯನ ಕಟ್ಟು ಮುಲ್ತ ಕಟ್ಟು ಓರಿಪುಂಡು ಆಯ್ ಬೊಕ್ಕೊಂಜಿ ಉರ್ದ ಕಟ್ಟೆ ಬರ್ತದೆ ಅಲ್ಪದ ಎಂಕ್ಲುಂಜೆ ಪುತ್ತೂರು ಬಾಯ್ದಂಡ ಇಂಚಿದ ಎಂಕ್ಲು ಪೋದು ನೇಮ ಕಟ್ಟದು ಬರ್ಪ ಎಂಕ್ಲು ಪೋದು ಅನಗ ಎಂಕ್ಲು ಮಾತ ಉರ್ದಲ್ಲ ನೀನು ತೆರಿಯೋಣ ಹಂಚಿದಾಕಲು ಇಂಚು ಬತ್ತ ನೇಮ ಕಟ್ಟರೆ ಆಪುಜಿ ಮುಲ್ಪದ ಕಟ್ಲೆ ಹಾಕಲಿ ಆಕಲು ಕಟ್ಟದಲ್ಲ ಅಜ್ಜಿಂಚಿ ಕಮ್ಮಿ ಎಂಕ್ಲು ದೇಜಪ್ಪ ಯಾನ್ ಮಾತ ಎಂಕ್ಲು ಅಂಚಿ ಪುತ್ತೂರು ಓಡೆ ಮುಟ್ಲ ಹೋಪ ಬರೈತಿ ಎಂಕ್ಲು ಅಲ್ಪ ಅವು ಪುತ್ತೂರು ಮಾಡವು ಸುಬ್ರಹ್ಮಣ್ಯ ಧರ್ಮಸ್ಥಳ ಹೊರ್ನಾರ ಪಂಜುರ್ಲಿ ರಡ್ಡು ಮೂಜು ಹೊರ್ನಾರ ಪಂಜುರ್ಲಿ ರಡ್ಡು ಅಣ್ಣ ಪಂಜುರ್ಲಿ ಅಂದ್ರೆ ಅಲ್ತಾನೆ ಕಟ್ಟು ಅವೇ ಕಟ್ಟು ಧರ್ಮಸ್ಥಳದ ಕಟ್ಟು ಮೂಡಾಯ ಕುಟುಂಬದ ಇತ್ತ ಈರು ಎಲ್ಲೆಪ್ಪುನಗಿತ್ತ 15 ವರ್ಷದ ಪ್ರಾಯಡ್ ಬನ್ನಾಗ ಆ ಈ ದೈವಾರಾಧನೆಗಿತ್ತ ಒಂದು ಪಡಿಯಾರಿ ಬುಂಡ ಅಪಗ ಒಂಜಿ ಖರ್ಚಿಗಿಂದು ದಾದ ಸಾಧಿತ್ತು ಅಪಗ ಪಂಡ ಸಂಬಳದ ಮಟ್ಟಿಗೆ ಅಲ್ಲಂಜಿ ಅಪಗ ಯಾನು 16 ರೂಪಾಯಿ ಊತಾಡ್ದೆ 16 ರೂಪಾಯಿ ಎನ್ನ ಸ್ವಂತ ಸಂಬಳ ಮಾಡಿ ಅವೇ ಪಂಡೈತೆ ಮೂಲೆ ಕಣಪಣ ಮಾಡಿ ಸೇಕರಣೆ ಅಕ್ಕಲ್ನ ಇಲ್ಲಲಿ ಒಕ್ಕೋಲು ದೂರಡತ್ತು ಅವಳು 16 ರೂಪಾಯಿ ಸಂಬಳ ಹಿರಿಯ ಘಟನೆಗೆ ಆನೆ ಅಲ್ಪಡ್ದು ಬೋದು ಹೊಸ ಕಟ್ಟದ ನಿಖಲ ಈ ರೀತಿ ಶಾಲೆಗೆ ಪೋಂದೆಪ್ಪರ ಕಾರಣದಾದೆ ಪೋಂದೆಪ್ಪರ ಕಾರಣ ಅಂಡ ಇಂಕ್ಲು ಎಲ್ಲಿಡೆ ಅಲ್ತು ಊರಿ ಬಿಡಿಯಾನೆ ಊರು ಬಿಡ್ದನಗ ಅಂಚೆನೆ ಪುರ ಎಂಕ್ಲೆ ಇಲ್ಲಿಜ್ಜು ಅಲ್ಲ ಕುಳ್ಳರೆ ಅಮ್ಮೇರು ಓಡಿ ಗೊತ್ತಿರ್ಬೋದು ಕಲ್ಯಾಣಗ್ರೋಡು ಮತ್ತೆ ಬೇರೆನ ಮೂಲ ಕಲ್ಯಾಣ ಕಜ್ಜಿ ದಡ್ಡ ಅರ್ನ ಅಮ್ಮೇರ್ನ ಕಲ್ಯಾಣಗರ ಬಂಡವಾಳ ಆಯರೀಡು ಅವಳು 2-3 ವರ್ಷ ಅಲ್ತವಕ್ಕೆ ಎಲ್ಲಿತ್ತಂಗು ಎಲ್ಲಿ ಜೋಕು ಅಲ್ಪಡ್ದು ಕೂಡ ಅಲ್ಪ ತಾಜ್ಪಾವ ಅಲ್ಪ ಒಂದು 3-4 ವರ್ಷ ಇತ್ತ ಐದಕ್ಕ ವಾಪಸ್ ಕೂಡ ಇರುವ ಇಲ್ಲಿ ಹೋಯ್ನ ಮಾಮನ ಇಲ್ಲಿ ಉಂಡು ಅವಳು ಒಂದು ಸಮಯ ಇತ್ತ ಪಂಡ ನಮ್ಮೇರೆ ಅವಳ
ಪೊಂಡ ಸರಿಗಟ್ಟ ನಿಂತಿದ್ದೀರಿ ನಮ್ಮೇರ ನೆತ್ತ ಒಂಜಿ ಗರ್ವದನಾರಮ್ಮ ಒಂಜಿ ಗೊಡ್ಡ 5 ನಂಡ ಪಿದಾರ ದಪ್ಪ అని ಪೋಪುನಿ ಅಂಚ ಬುಡ್ದು ಹೋಯ್ತು ನಾವು ನೇಮಾಲ ಅಂಚ ಒಯ್ನ ಅಕ್ಲು ಐದು ಬೊಕ್ಕ ಲಾಸ್ಟ್ ಅನ್ನಕ ಒಂಜಿ 10 ವರ್ಷ ಕರ್ನಲ್ತ ಬೊಕ್ಕ ಇಡೆ ಒತ್ತ ಕೊಡಂಗೆ ಅಂಚ 5 ಬೊಕ್ಕ ಅದೇ ನಮ್ಮೇರ ತೀರಿನಲ್ತ ಬೊಕ್ಕ ಪಡ್ಲೊಟ್ಟು ಬುಡ್ನಿ ಯಾನ್ ಮೂಲ ಕುಳ್ಳುದು ಸಾಧಾರಣ ಒಂಜಿ 35 ವರ್ಷ ಮೂಲ ಕುಳ್ಳುದು ಅಂಚೆ ಇತ್ತ 5 ಬೊಕ್ಕ ಮೂರು ಇತ್ತ ಏರ್ ಮಾತೊಲ್ಲರು ಇಲ್ಲಾಡು ಯಾನ್ ಅಪ್ಪೆ ಏನು ಅಪ್ಪೆಲ್ಲದು ಬೊಕ್ಕ ಬಾಲೇಶ್ನ ಲಾಂಜು ಬೊಕ್ಕ ಮರ್ಮ ಬಾರಿ ಸುದೀರ್ಘವಾಯಿನಂಚಿತ್ತಿನ ಒಂಜಿ ದೈವಾರಾಧನದ ಕ್ಷೇತ್ರಡ್ ಈರು ಚಾಕ್ರಿ ಮಲ್ತಿನಾರು ಇತ್ತೆದ ಪ್ರಸ್ತುತ ದೈವಾರಾಧನೆ ಮಾತೆರ್ಲ ಪನ್ಪುಲಕನೆ ಒಂಜಿ ಭಕ್ತಿದ ಪುದರ್ಡ್ ಆಡಂಬರ ಜಾಸ್ತಿ ಆತ ಒಂಜಿ ಇದನ್ನೇ ಏರ್ ಕಟ್ಟು ನಕ್ಲೆಗ್ ದೆರ್ಪೆರ ತಿರಂದಿನಾತ್ ಬೊಳ್ಳಿ ಬಂಗಾರದ ದುನ್ನ ಒಂಜಿ ಮೈಟ್ ಆ ಗಗ್ಗರ ದೆಚ್ಚಿ ಆದ್ ಮಾತ ಬನ್ನಾಗ ಪೂತ್ತ ಮಾಲೆದ ರಾಸಿ ಒಂಜಿ ಮಾಡಿಟ್ಟು ಒಂದೇನು ಮಾತ ತೂನಗ ಇರೆಗ್ ನೆತ್ತ ಅಭಿಪ್ರಾಯ ಎಂಚ ಅಲ್ಪ ಪಂಡ ಎಂಕ್ಲು ದುಂಬು ಗುಡ್ಡೆದ ಕೇಪಲ ಉಂಡತಿ ಯಾನ್ ಕಟ್ನ ಟೈಮ್ ಅವು ಈಡೇಗಲ ಕದ್ರ ಮುಡಿ ಸತ್ಯ ಕದ್ರ ಮುಡಿ ಮಲ್ಪುಂಡ ಇಡೀ ಗೊಂಡೆ ಜಾಪುಂಡು ಕೇಪಲ ಊತಾನೆ ಆತೆ ಈ ಮಲ್ಲಿಗೆ ಸೇಮತ್ತಿಗೆ ಅವು ಒಂದು ಆಲಜ್ಜಿ ಕೊರಿ ಎಡ್ಡಂಜು ಅದು ಊಟ ಮಂಚಿ ಇಜ್ಜಿದಂಡ ಬೇಗಡೆ ಈ ಕಲರ್ ಬೇಗಡೆ ಮಂಟಪ ಬೇಗಡೆ ಅವೇನು ಕದ್ರ ಮುಗಿದೀನು ಆತೆ ಮುಕ್ಕದ ಆಲಜ್ಜಿ ಆತೆ ವಿಷಯ ಒಕ್ಕ ಹೋದಲ್ಲ ಒಂಜಿ ಹಬ್ಬೊಲಿಗಿದಾನ ಒಂಜಿ ಕಾಕಡದನ ಒಂಜಿ ಮಾಲೆ ಗಗ್ಗರ ತೆಚ್ಚಾನ ಒಂಜಿ ಮಾಲೆ ಹೊಡುವೆ ಅಂದು ಒಕ್ಕ ಪಿಂಗರದ ಮಾಲೆ ಒಂಜಿ ಇತ್ತೆಲ್ಲ ಮಲ್ಪ ಪೊಡಿ ಹಿರಿಯಾಜಿರ ಒಂಜಿ ಈತ್ ಮಲ್ಲದೊಂದು ಪಿಂಗರಡು ಈತ್ ಮಲ್ಲದೊಂದು ಮಲ್ಲಿಗೆ ಅವು ಒಂಜಿ ತರೆಕ್ ಸುಡಿ ಕಟ್ರೆ ಉಂಟು ಆತೆ ಇತ್ತೆ ಅವಳು ಗಗ್ಗರ ಲಕೊಂಡ್ ಬಣ್ಣನೇ ಪೂರ ಮಲ್ಲಿಗೆಲ ಕಾಕಡಲ ರಾಸು ಮಾಲೆ ಅವು ಪಡ್ಡದಲ್ಲಿ ಇತ್ತೆ 9 ದಿನ ಡ್ಯಾಮ್ ಹೋಗ್ತದೆ ಇತ್ತು ಒರಿಯರಿ ಅದಕ್ಕೆ ಆಕಳು ರಡ್ಡು ಜುಮದಿ ಮಂಟೆ 2 ಡ್ಯಾಮ್ ಆಯ್ತಂಡ ಒಂದು 7 ಅಟ್ಟಿ ಮಲ್ಲಿಗೆ ಬರಲಿ ಬೊಕ್ಕ ಎಂಕುಲು ಇತ್ತೆ ಪೊಂಡಲ ಎಂಕುಲುದಲ ಐನ್ ಕೇನು ಕಾದಲ್ ಮುಡಿಕಲ ಗದ್ದಿ ಹೋಗಲ ರೆಡ್ಡೆ ಇತ್ತೆಲ್ಲ ಒಯ್ಯ ಐತೆ ಉಂಡತಿ ಇಂಕುಲು ಏನೇ ಕಟ್ಟನ ಅವೇನೆ ಕೆಪಲ ಇಡೆ ಗೊಂಜಿ ಇಡೆ ಏತ್ ಮಲಮಲ್ಲ ಪೂ ಬತ್ತಂಡಲ್ಲ ಕಾಟ ಕೇಪುಲ ಇತ್ತನಾತ್ ಅವು ಉಜ್ಜಿನ ದೈವದ ಕಾಲ ಪೋಣು ಇಂಗುಲು ಪನ್ನೆ ಪಲಿಪುಜ್ಜಿ ಕೇಪಲ ಊತ ದಂಡೆ ಇಜ್ಜಿನ ಎಂಕ್ಲೆ ಮುಖ್ಯ ಬಡೇನೋ ಕೇಪಲವು ಅವು ಇರ್ನತ ಅವು ಲಾಭನಲ್ಲಿ ಆ ದೈತ ಲಾಭ ಒಟ್ಟ ಕೇಪಲ್ದ ಅಂದು ಬೂಡು ಎಂಕ್ಲಾಯ್ಗೆ ಬೆರಕೆ ದೀಪ ಗುಡ್ಡೆ ಏನು ನಾಲನ್ಲ ಬೆರಕೆ ಇದು ಕಟ್ಟುವಾಯ್ಕ ದಂಡಿ ಕೇಪುಲಗಿತ್ತನ ಪವಿತ್ರತೆ ನನಂಜು ಓವೇ ಪೂಕ್ಲ ಬರಂದು ಅಡ್ಕದ ಪಾಲೆಲ್ಲ ತೋಟದ ಪೂಲ ಅಡ್ಕದ ಪೂಲ ತೋಟದ ಪಾಲೆ ಮುಖ್ಯ ದುಂಬುದಲೆ ಕೊಡು ಬೊಕ್ಕ ಇತ್ತೆ ಸ್ವಾಕ್ಸ್ ಬಡ್ಲ ಗಗ್ಗರ ಅಟ್ಟಿರಿ ಇನಿ ಗಗ್ಗರದ ಮತ್ತೆ ಹೆಚ್ಚಿನ ಕಡೆ ಟೆಂಜಾತನ ಬಂಡ ಕಟ್ಟು ನಾಕುಲೆ ದುಂಬು ಕಟ್ಟು ನಾಕುಲೆ ಗಗ್ಗರ ಕಟ್ಟು ಅಂತೀನಿ ಇತ್ತೆ ಕಟ್ಟರೆ 2-3 ಜನ ಇತ್ತೆ ಆಯ್ ಸತ್ತು ಉಂಟು ಬೂತಾಟ್ನಿ ಅವು ಸರಿಯಾ ಅವು ಲೆಕ್ಕಂಡ ಬಲ್ಲಿ ತಪ್ಪು ನಿಕ್ಕಲ್ನ ಕಾಲೋಡ ಮತ್ತೆ ಇಜ್ಜಿ ಎಂಕ್ಲು ಏತ್ ಲಕ್ಕರಿದ ಏತ್ ಉಂತಾರೆ ಇದ್ನಲ್ಲ ಅವು ಎಂಕ್ಲೇ ಕಾರ್ ಗಗ್ಗರ ಬಾರ್ದು ಬೊಕ್ಕ ಒಂಜಿ ಕಾರ್ ಗಗ್ಗರ ನಿಂಚ ದೀದ್ ಇನ್ನು ಮಿತ್ತವಾತ್ಮ ಕೂಡ ಇನ್ನು ಮಾಲೆ ಸಮಾಲ್ಪರಲ್ಲ ಇಜ್ಜಿ ಒಂಜಿ ಕಾರ್ನಾಗ ಪೊಗ್ಗಂಡು ನೆಕ್ಕಲು ಪೊಗ್ಗವಡಿ ಅಪಗರ ಒಟ್ಟಿಗೆ ಹಾಂ ಗಗ್ಗರ ಕಟ್ಟದ ಆಕ್ರಮಟ್ಟು ಬರು ಬೊಕ್ಕ ಒಂಜೇನು ಕಾರ್ ಕಟ್ಟುನು ಬೊಕ್ಕ ಒಂಜೇನು ಭೂಮಿ ಬಲ್ಲು ಮಾತ ಸರಿ ಮಾಡ್ತದೆ ಇನಿ ಅರದಲಲ್ಲ ಮೋನೆಗಿತ್ತ ಅರದಲ ಪೂಜನ ಉಂಡಾರೆದಲ್ಲ ಇತ್ತೆ ಪೂರ ಮಿಕ್ಸ್ ಮಾಡ್ತಾ ಕಲತ್ತಿದ್ದಿ ನಿಮಗೆ ನೆಯ್ಟು ಪಾಡ್ದು ನಿಜ ನೆಯ್ಯಿ ಪಾಡ್ರೆ ಬಲ್ಲಿ ಬಣ್ಣಗುಂಡದು ನೆಯ್ಯಿ ಪಾಡ್ರೆ ಹೆಚ್ಚು ಅವು ನೆಯ್ಯಿ ಹೋಯ್ತಾ ಆಮೆತ್ತದ ನೆಯ್ಯು ಎಂಕ್ಲು ನಿಜವಾದ ಭೂತ ಕಟ್ಟನಂಡ ಅಲೆ ಕೊಜ್ಜಪ್ಪ ಇಂಟೆ ಅಲ್ಲಿ ಕೋರಿದೆ ಕೆತ್ತಿನೆರೆ ಅಲ್ಲಿ ಐತಾತ್ ಮಲ್ಲ ಮಿಸ್ಟಿಗೆ ಉಲಜ್ಜಿ ಕೊಜ್ಜಪ್ಪು ಆಮೆ ಅಲೆ ಆಮೆ ಅವು ಐಟೆ ಅವತ್ತೊಂದೆ ಕೋರ್ದ ಕೆತ್ತಿ ಏಪದವು ಅವು ಪಾರೋಡ್ ದಿನ ಕೆತ್ತಿ ನಮ್ಮನ್ನ ತಗೊರ್ಪಿರಿ ಅಂಗಡಿ ಅವು ಕೋರ್ದ ಬೈಲಾರ ಕೆತ್ತಿದೆ ಹೊಡ್ಬೋಣ ಅವಲ್ಲ ಏಪದ ಕೆತ್ತಿ ಅವು ಐತಿ ನೇರ್ಲ ಅಲ್ಲಿ ಐಟು ಸೊಷ್ಟು ಎಂಕಿ ಗೊತ್ತಾತಲ್ಲ
ಹೊರ ಅಪ್ಪ ದುಂಬು ಅದ್ರ 10-40 ಆಂಡ್ ಈ ಮೂಲಕ ಐಕ್ ಹೂ ಕಟ್ಟುವತ್ತೆ ಈ ದೊಂಜಿ ಎತ್ತೊಂದು ತಿರುಗಿನಾಗ ಇತ್ತದ್ದು ಕೊರಂದು ಗೆಂಡ ಬತ್ತಂದು ಎತ್ತೆಲ್ಲ ಮುಲ್ಕಾಲೆ ಮುಳುಂಚೆ ಹುಲಿನ ಇದೆ ನೇಮ ಕೈದಾದ ಈ ನೇನು ಬಿಚ್ಚಾರ ಪಾತು ಹೋದು ಬುಕ್ಕನ್ ಚಾಲಸ ಆದ್ಮೇಲೆ ಏನೋ ಮಾವು ಹೊಂಡೇದು ಈ ಇದೆಲ್ಲ ಕೆತ್ತಿ ಮೀನು ತಾನ ಇದೆಲ್ಲ ತಿಂತ ಅಲೆ ಮೀನು ಬರ್ತಾನೆ ಅಂಡೆ ಅದು ಕೆತ್ತಿ ಅಂತ ಕೆತ್ತಿ ನಾನು ತಿಂತೇವಲ್ಲಿ ಕೆತ್ತಿ ಅಲೆ ಕೊಜ ಏನ ಮಾಮೆ ಮಾಡಿದ್ದು ಐದು ಕೈದೆ ನೇಮ ಕಟ್ಕೊಂಡ ಹೊಸ ಮುತ್ತ ನೇಮ ಕಟ್ಟಿನ ಯಾರು ಐ ಮುಟ್ಟೇನು ಬೇಗ ಬಾಲೇಶನ ಅಂತೇನೆ ಸೊ ಆ ಅನುಭವ ಅವು ಭಾರಿ ಮಲ್ಲ ಆಮೇಲೆ ದುಮ್ಮು ಮತ್ತು ಈ ಸೂತಗೈನ ಪುಂಜುಲು ವಸ್ತನ ಐತೆ ಅಲ್ಪ ಬೆಂದಿರಿಗೆ ಮೀರ ಬೇರೆ ಹೆಚ್ಚಿ ಎಂಗ್ಳು ಎಣ್ಣೆ ಬಾತದು ತಂಡಸ್ ಬೆಂದಿರು ಐಕ್ ಪೂರ ಹೂಪುಣಕ್ಲಾತಿ ಮಾತೆಲ್ಲ ಒಬ್ಬ ಐಕ್ ನಿಜವಾದ ಎಂಗ್ಳು ಬಾರ ಅಲ್ಲಿ ಐಕಿತ್ತ ಎಣ್ಣೆದೆ ತೊನ್ನೆಡ್ದಕ್ಕೆ ಪಿದಾಯಿಡೆ ಮೈತೊಂದು ಆ ಕಟ್ಲೆ ಇತ್ತೆ ಕೆಲವು ಕೊಟ್ಟು ಟಾಯ್ಲೆಟ್ ಉಂಡು ತಂಡಸ್ ಉಂಡು ಬೆಂದಿರು ಉಂಡು ಅಂಚ ಕೆಲವು ಪಂಚ ಪಟ್ಟಾಯ ಹಾಕಲ್ಲ ಬೆಂದಿರಿ ಮೇರೆ ಹೋಗಿ ಬೆಂದಿರಿ ಮೇರೆ ಯಾನ್ ಪೋಚಿ ಇನಿ ಮುಟ್ಟಂಡ ಬೆಂದಿರಿ ಮಗೆ ಎಣ್ಣೆ ಹೊತ್ತು ಇನಿ ಮುಟ್ಟ ಬಿದ್ದಿದ್ದೆ ಬೊಕ್ಕೋಯ್ತ ನೇಮದ ಕಾಲಟ್ಟು ಮಧ್ಯಸ್ಥೇರ್ ನಾಕುಲು ಇಲ್ಲಿಯ ಮೀಸೆ ಬರನ್ನ ಕೊಡಿ ಮೀಸೆ ಬರನ್ನ ಜೋಕ್ಲೆ ಮಧ್ಯ ಸೇರಿನಾಕಲ್ಲ ಮುಕ್ಕಾದಿಲ್ಲ ಮಧ್ಯ ಸೇರ್ಲ ಮುಕ್ಕಾದಿಲ್ಲ ಒಂಜಿ ಗ್ರಾಮಕ್ಕೂ 4-5 ಮುಕ್ಕಾದಿನಾಕಲ್ಲ ಇರುತ್ತೆ ಒಂಜಿ ಗ್ರಾಮ ಅವ್ರು ಜನ ಬಿರಾಡು ಹೋಗು ಪೂರ ಬಾಲಸ್ತಾರ ಆಯ್ಕೆ ಮುಕ್ಕಾಲ್ಸಿ ಮನ್ಪೆ ಕುಲ್ಲು ಬೇಡ ಮನ್ಪು ಆಯ್ 1 ವರ್ಷ ಏನು 10 ವರ್ಷ ಆಯನೆ ಒಂದು ಕೈಗೆ ಬಾಲಿದ್ದು ಒಂದು ದರ್ಶನ ಒಂದು ಪಡ್ಡ ಸಲ ತೂಲೇರಿ ಇವತ್ತು ಕೊಡ್ಬೋದು ತೊಂಜಾತಿ ತಿಂಗ್ರೆ ನೇಮ ಆಟ್ನಾಗಲೇ ಬೆಲೆ ಹಚ್ಚಿ ಇತ್ತ ಏನಾಂಡ ಮುಕ್ಕಾದಿನಾಗ ಪೂರ ತೀರ್ಮಾನ ಇತ್ತೆ ಅನ್ಪಾರು ನಿಜವಾದ ಹಿಂದೆ ಕೊಲೆ ಉಡ್ಪೋಣ ವಾಕದೆಪ್ಪುಣ ಒಂದು ರಡ್ಡು ಉಂಡಾತಿ ಒಂದು ನೇಮ ಹೊಡೆತ್ತಂದೆ ನೇಮ ಹೊಡೆದು ಬಿಡ್ಪೋಣ ತಂದೆ ಒಂದಿಷ್ಟು ಮಾಣಿಚಿಲ್ ಬಂದು ತುಂಬು ನೇಮೊಡೆ ಕೊಡ್ಬೇಕಾ ಅವು ತಾರಾಯಾಡು ಪಿಂಗಾರವಾಡು ಎನ್ನ ಬುದ್ಧಿ ಎನ್ನಪ್ಪ ಯಾರು ನೇಮ ಕಟ್ಟೋದು ಬರ್ತಕ್ಕ ಇತ್ತಜಿ ಹಿಂದೆ ಕೆಲವು ಕೊಟ್ಟು ಯಾವುದೇ ತೋಗೊಡ್ಡು ತುಂಬಿಡ್ಲೆ ಯಾನ್ ಕೆಲವು ಕೊಟ್ಟು ಕುಲ ಉಡ್ಪದೆ ನೇಮ ಕಟ್ಟದು ಯಾರು ನೇಮ ಕಟ್ಟದು ಅವು ಎನ್ನ ತಾರ ಇಡು ಬಿಟ್ಕೊಂಡ ರಾಗಲನೇ ಹೆಜ್ಜಿ ಅವು ಪಿಂಗರ ಪುಡಾಡು ಪಿಂಗರ ಕೆಲವು ದುಂಬು ಈ ಪಿಂಗರನ್ನು ಕೂಡ ಪೆರ ಹೊಡೆದ ಇನ್ನೂ ಮಾತುಡ್ತೀವಿ ಹೊಡೋದು ಅವು ತಪ್ಪು ತಾರಾಯಣಿಂದ ಹೂ ಮಾಲ್ ಪೆರ್ಲಜ್ಜಿ ತಾರಾಯಣಿ ಹೊಡೆದು ಬೆಳನಾಡು ಕಟ್ಟು ಮಣದಾನಿ 5 ಕಿಲೋ ಬಲ್ತದೆ ಇದಕ್ಕೆ ಬಂದು ನಾಳೊಂದು ಆಯ್ತು ಭಾರಿ ಪುರ್ಲದ ಕೆಲಸ ಆಯಿತು ಒಂಜಿ ಎಲ್ಲೆ ಪಾಪ ಆಯ್ತು ಅವು ಅಂಟನ ನಾಡು ಆಯ್ತು ಇತ್ತ ಅವು ಎಡ್ಡೆ ಇತ್ತ ಒಂದು ಮುಖನಾಗ ಪಣ್ಪೇರ ಮಲ್ಪೇರ ಅದು ವಾಕದೆ ಪುನಃ ನಿಜವಾದಂಡ ಉಂಡಾಯ್ತು ಕೋಲಡತ್ತಂದೆ ಬೇತ ಅವಕಾಶ ಹೆಚ್ಚು ಈ ಮಧ್ಯಸ್ಥರು ಪನ್ಪಿನವು ನಿಕ್ಕಲ್ನ ಕಾಲೋಡು ನಿಕ್ಕುಲು ಇಜ್ಜಾಂಡು ಚಾಕ್ರಿ ಮಲ್ಪನಾಗ ಇತ್ತಂಡೆ ಅಪ್ಪ ಮಧ್ಯಸ್ಥೆ ಅನಗಲಿಚ್ಚಿ ಮುಕ್ಕಲ್ದಿ ಇನ್ನ ಇಲ್ಲಲ್ಲಾರು ಮದುವನ್ ಮುಕ್ಕಲ್ದಿಂದ ಮುಕ್ಕಲ್ದಿ ನಾಲ್ ಇನ್ನ ಇಲ್ಲಲ್ಲಾರೆ ಗೊತ್ತಿದ್ದ 6 ಸ್ವಾಮಿಂದ ಕಮಿಗಿನ್ನಲ್ಲ ಅಂಡು ದೈವವರ ಒಂದು ಇತ್ತನು ಉಡಲ್ದ ಭಕ್ತಿ ಭಾರಿ ಮುಖ್ಯ ಮುಲ್ಪ ಅವು ನಾನು ಬುಂಡ ಕೋಲ ಓಡ್ತಿ ದೈವ ಎಲ್ಲ ಓಡ್ಚಿ ಏತ್ ಅಂತನಲ್ಲ ಅವು ಒಂದು ಆಪುಣ ಎಂಕ್ಲೆಗೆ ಅಂಚಾಲೆ ಆತ ಧರ್ಮ ಹೊಡಿತಿನಿಂದ ಈತು ಪಿರಾಮುಟ್ಟ ಉಳ್ಳೆ ಎನ್ನ ಬಿರಾಡಿ ತಯಾರಲ್ಲ ಬೂತ ಕಟ್ಟುಜೆ ಸೀನಣ್ಣ ಒಳ್ಳೆದೆ ಸೀನಣ್ಣ ಒಂಜೆ ಬಿರ ಅವು 2 ವರ್ಷ ಸೀನಣ್ಣ ಮಲ್ಲೆ ಇತ್ತೆ ಇಡೀ ನಮ್ಮ ದೈವಾರಾಧನೆ ಇತ್ತೆದ ದುಂಬುಗುಲ ಇತ್ತೆಗಳ ಅಜಗಜ ಅಂತಾರೆ ವ್ಯತ್ಯಾಸ ಉಂಡು ಆನಿದ ಕಾಲೊಡು ಮುಲಿತ ಮಾಡಿತ್ತಂಡು ಅಪಗ ತೋಟದ ಪಾಲೆಲ್ಲ ಕಾಟಕೆ ಪುಲ್ಲಲ್ಲ ಐಟ್ ದೈವ ಇತ್ತನು ಆಂಡ ಇನಿ ಬೊಳ್ಳಿ ಬಂಗಾರಿಗೆ ಮಾಡ ದೈವಸ್ಥಾನ ಏತ ಆಂಡಲ ಜನಕಲ್ಡ ಭಕ್ತಿದ್ಲ ಆಡಂಬರ ಜಾಸ್ತಿ ಆತಂದು ಅಂಚಾದ ಈ ದೈವಾರಾಧನದ ಅಜ್ಜ ತಪ್ಪುನೇನು ಎಂಚ ಉಂತಾವಲಿ ಇರ್ನ ಅಭಿಪ್ರಾಯ ಎನ್ನ ಲೆಕ್ಕೊಡು ದುಂಬು ವಾಕ್ರಾಮ ಗೊತ್ತಿಲ್ಲ ಹಂಚಿನ ಜನಕ್ಕಳು ತೆಜ್ಜೀರು ಅನಿಷ್ಟ ಹೆಜ್ಜಿ ಹಂಚಿನ ಜನಕ್ಕಳು ಇತ್ತೆದಕ್ಕೆ ನೇಮ ಏನಲ್ಲ ಸಮ ನೇಮ ಕಟ್ನಾಕಲು ಅಜ್ಜೀರು ಐತೆ ಕ್ರಮ ಮಲ್ಪುಗ ಅಣ್ಣ ದುಂಬುದ ಕ್ರಮ ಮಲ್ಪುಡು ಬೊಕ್ಕ ಐತೆ ಮಲ್ಪ ನಾಕಲು ಅಜ್ಜಿ ಆ ಕ್ರಮ ಮಲ್ಪ ಬಟನ್ ಹಾಕಲು ಅಜ್ಜಿ ದುಂಬು ನಾಮನೆ 2 ದಿನ ತುದ್ದು ಮಲ್ಪೇನು ದಿನ
ಅಂದು ಇಂಚಿನ ಭೂತ ಕಾಪುಂಡ ಕೊಲ ಕಾಪುಂಡ ಒಂಜಿ ಅಮಾಸೆ ಭರಣಿ ಗಿರ್ತಿಗೆ ఒక ಸಂಕ್ರಾಂತಿ ಭಾರಿ ಎಡ್ಡೆ ಪಾಸ ಅವು ಮತ್ತೆ ಬುರ್ದು ಮಲ್ಪದು ನಮ್ಮ ಇತ್ತ ಅದನ್ನೆಲ್ಲ ಅಮಾಸೆ ಕೊಲ್ಲ ಇಲ್ಲಿ ಬಟ್ರ್ ಕೊಡ್ತೇನೆ ದಿನ ಬಟ್ರ್ ಕೊಡ್ತೀನಿ ಮುರೆ ಪಾಸ ಕುದಿ ಕೊಲಾತನ ಅವಳ ಬಾಲೇಶ್ ನಾವು ಅಂತೇನೆ ಅಮಾಸೆ ಕೊಲ ವಿಷಯ ನೋಡಿ ನಾವನ್ನೇ ಕಟ್ರೆ ಬಡ್ಡಿ ಅವು ಆಗ್ಲೇ ಆವಡಿ ಗಾಣಿ ಬಟ್ರ್ ಮಾತನಾಗ ಹೊಸ ಹೊಸಲ್ಲಿ ರಿಯಾಜ್ಯಲ್ಲ ಇತ್ತ ಇರೇಗವೇ ಇಡೀ ಈತ್ ವರ್ಷದ ಅನುಭವಡ್ ಓಲಾಂಡಲ ದೈವದ ಕಲಟ್ ಬಾರಿ ಬೇಜಾರಾತಿನ ಅಂಚಿತ್ತನ ಸಂಗತಿ ಅಂಚಿನ ದಾಲ ಉಂಡು ದೇವರ ದಯಟ್ ಅಂಚ ಅಂಚಿ ಪುದಾರ್ಲ ವೈಜಿ ಬೇಜಾರಾತಿ ದಾಲ ಅಂದು ಆತಿಜಿ ಇರ್ನ ನಾಲಾಯ್ಡು ನುಡಿನ ಅಂಚಿತ್ತಿನ ಅವು ವೇದವಾಕ್ಯ ಆತದು ಅವು ಮಸ್ತ್ ಫಲಿತದ ಇತ್ತಲ ಏನ ಮಗೈತೆ ಅಂಚಿ ಕೆಲಗೊಡ್ಡು ಹೊಸದಣ್ಣ ಪನ್ಪೇರು ಈರು ತುಂಬ ನೀರು ಐತಿ ಅವೈತಿ ಮಗೆ ಭಾರಿ ಖುಷಿ ಸಂತೋಷ ಈರೇ ಬಾರ ಆಡತಿ ಮಗೇನು ಒಳ್ಳೆಯದು ನೇಮ ಆಂದರ್ ಶೋಕ ಆತನು ತೋಗೊಡ್ಡು ಯಾನ್ ಘಟನೆ ಅವಲೇ ನಮಗೆ ಕಟ್ಟು ಇತ್ತ ಕೆಲವೊಂಜಿ ನೇಮದ ಕಲಟ್ ಎಂತ ಅಂದಕೇಂಡ ಒಂಜ ಆ ಮೆಗ್ಗೆ ಬಲಯನ ವ್ಯಾಜ್ಯನ ಅತ್ತಂಡ ಊರುದ ಅಕಲ್ನ ರಡ್ಡ್ ಆ ತಂಡನ ಇತ್ತ ಇರೆಗ್ ನೇಮೋಡು ಇಂಚೇನೆ ಪನೋಡು ಪಂತಿನ ದಾದಂಡಲ ಉಂಡ ಅವು ಉಂಡು ಅತೆ ಎತ್ತೋ ಎತ್ತೋ ಕಡೆ ಅಂಚಿನ ಎತ್ತೊಗಟ್ಟು ರಾಜ ಮಲ್ದನಲ್ಲ ಉಂಡೆ ದಾನಕ್ಕೆ ರಾಜ ಹೊಡುತ್ತಿನ ಐನೊಂದು ಮಲ್ತದೆ ರಾಜ ಮಲ್ದನ ಉಂಡೆ ಮಾಡುದು ಒಕ್ಕ ವಾಕದ ಇದನ್ನುಂಡು ಅವು ತೀರ್ಮಾನ ಅದನ್ನ ಆಗ್ಲಿ ತೆಡ್ಡೆ ಒಂದು ಉಳ್ಳೇರಿ ಇತ್ತ ನೇಮದ ಕಲಟ್ಲ ಇಂಚ ಎನ್ನ ಪರವಾದ ಪನೋಡು ಪಂತಿನ ಕುಲ್ಲ ಉಳ್ಳೇರು ದುಂಬು ಎತ್ತೋ ಇಲ್ಲು ಆಲಾತಿನ ಹಲ ಉಂಡು ಎತ್ತೋ ಇಲ್ಲು ಎಡ್ಡೆ ಉಂಡು ಅಂದ್ ಅವೇ ಆಲಾತನ ಇಲ್ಲು ಎಡ್ಡೆ ಅದನ್ನ ಉಂಡು ಕೆಲವು ಉಂಡು ಅಂಚ ಆ ಮಣ್ಣಗಿಲ ಆ ಸತ್ಯಲೆಗಿಲ ಸರಿಯಾದ ಅವೇ ಬಂಡೈತೆ ನಾನು ಸುಬ್ರದೇವರ ದೇವಸ್ಥಾನ ಉಂಡು ಮಾತುಕ್ಕ ಕೊಯ್ಕ್ಲ ಕಮ್ಮಿ ಅಜ್ಜಿ ಅನ್ ಪನ್ನೆ ಊಲ ಕೊಟ್ಟಾದಿಚ್ಚಿ ಇತ್ತಲ್ಲ ಅಂಜೇನೆ ಅಂದಾಯಿನ ಅಂದಾಬೇಕು ಇಜ್ಜಿಂದ ಇಜ್ಜಿ ಬಿಡ್ದು ಬಿಡ್ಲಿ ಅಂದ್ರೆ ಅಂದು ಮನೆ ಇಜ್ಜಿನ ಬಿಡ್ದು ಬಿಡ್ಲಿ ಇಪ್ಪಡಂಚ ಅಂದು ಅಂಚೆ ಗರ್ಮಾಲ್ತು ಕುನ್ನಾಕ್ಲಿ ಬೇತೆ ಸಾದಿ ಆಕ್ಲಿ ಮನದಲ್ಲಿ ಗೊತ್ತಾವು ಅವು ಎನ್ನತ್ತು ದೈವಲ್ನ ದೇವರನ್ನ ಏನ್ ಮಾಡ್ದತ್ತವು ಅವು ಎತ್ತೋ ಕೊಟ್ಟ ಆರ್ಲಾತನು ಇನ್ಯಾತನ ಎಲ್ಲೆ ಮನದನಿಗೆ ಅವು ದಾನಕ್ಕೆ ಆಪು ಅಂಚೆ ಅದು ನಾನು ದೈವ ಬಣ್ಣಕ್ಕೆ ಒತ್ತೊಂಡು ಎಡ್ಡ ಮಾತ್ರ ಆಕ್ಲಿ ಮಿತ್ತೆ ಉಂಟು ತೊಂದರೆ ಎಡ್ಡ ಒಂದು ದೈವದ ಕಲಾ ಅಂದು ಬಂಡ ಒಂಜಿ ಕಾಲದ ಅವು ತೀರ್ಪು ಮಲ್ಲ ಕೋರ್ಟು ಬಂಡ ಅವು ದೈವಾರಾಧನದ ಕಲಾ ಬಹುಶಃ ಅವು ಇನಿ ನಮ್ಮ ಮಾತೆರ್ನಲ ವ್ಯತ್ಯಾಸೋಡು ಇನಿ ದೈವದ ಸಂಗತಿಲೆ ಕೋರ್ಟುಗೆ ಬೋಪಿ ನಡೆ ಪರಿಸ್ಥಿತಿ ನಮ್ಮ ಉಲ್ಲ ಭಂಡಾರದ ವಿಷಯ ದಿಪ್ಪು ಬೊಳ್ಳಿ ಬಂಗಾರದ ಇನಿ ನಮ್ಮ ಕೋರ್ಟುಡು ತೀರ್ಪು ನಡೆ ಸನ್ನಿವೇಶ ಇತ್ತದ ಪ್ರಸ್ತುತ ಎತ್ತದ ಪನ್ನಗ ನಮ್ಮಡ ಭಕ್ತಿರ್ದು ಜಾಸ್ತಿ ಆಡಂಬರ ಅಂಚಾದ ಒಟ್ಟು ವ್ಯವಸ್ಥೆ ನಮಕ್ ದುಂಬುದ ಮೂಲ ಆರಾಧನೆ ದಾದ ಉಂಡ ಅವು ನನೋರ ಬರೋಡು ಗೊತ್ತಿಂದ ಈ ನಮ್ಮ ದೇಶ ನಾವು ఒక ಐಟ್ಲ ಕೆಲವು ಈ ನಾವು ಪಾತೆರ್ ನೆಟ್ಟು ಅತ್ತನ ಕೇಳು ನಾಕಲೇಡು ಮಿಷ್ಟಿ ಗಂಡ ಅವಲ ದೋಷ ಉಂಡು ಒಂಜಿ ಅವತ್ತೆ ಉಲಾಯಿ ರೋಗದ ಮೇಲು ಮರ್ದು ಪೂಜೆ ಉಂಟು ಅಂಚ ಉಲಾಯಿದ ಮನಸ್ಸಲ್ಲ ಒಂದು ಏನ್ ಪೋದು ಕೇಂದ್ರ ದೀವಡ ಎನ್ನ ಇಂಚಿನವ್ರು ಇಯ್ಯಲು ಎನ್ನ ಮನಸ್ಸದು ಅವೇನು ದೀವಡಲ್ಲ ಅವನಲ್ಲಿ ಅತ್ತಂದ ಈ ಒಂಜಿ ಮುಕ್ಕದ ಜಡ ಮಾಡಿ ತೊಂದರೆ ಅಕೇರಿಗೆ ಒಂಜಿ ಪನ್ಪುರಂಡ ಇತ್ತದ ಪ್ರಸ್ತುತ ಸಮಾಜಗ್ ಯುವ ಸಮುದಾಯಗ್ ಈ ದೈವಾರಾಧನೆದ ವಿಚಾರಡ್ ಈರದಾದಂಡಲ ಸಲಹೆ ಕೊರ್ಪಿನಂಡ ದಾದ ಕೊರ್ಪಾರ ಅಂಡ ತೆರಿಯಿಂದ ಒಂಜಿ ಉತ್ತರ ಪಾತೆರ ತೆರಿನ ಮಾತ್ರ ಕೂಡ ಬೇಲೆ ಉತ್ತರ ಪಾತೆರ ತಿರಿಜಿನ ಬಾರಿ ಅಲ್ಲಿ ತೆಂಕುಲು ದೈವಗಾಟದ ಕೇನು ಅವಂಚ ತಿಂಚಂದು ಉತ್ತರ ಹೊರಡಾಯ್ತು ಬೊಕ್ಕ ಉತ್ತರ ಕೊರ್ಜಿನಂಡ ಆಯ್ ಬೊಕ್ಕೊಂಜಿ ಪಾತ್ರ ಹೋಯ್ದಂಡ ಅವು ಪರಿಜನ ಹಚ್ಚಿ ಅವು ಪರಬಲ್ಲಿ ದುಂಬು దగ్గర ಮುಟ್ಟೆ ಎಂಚು ಉಂಡು ತೆಂಜಿ ದೈವಡ ಆರಾಧನೆ ಆಲ್ಪನಾಗ ಇಂಜಿನ ಕಷ್ಟ ಉಂಡು ಅಂದು ಇಲ್ಲದ ಕ್ಲಾಡು ಎರಡು ಪತ್ರ ಅದಕ್ಕೆ ತೀರ್ಮಾನ ಐತಿ ನಿಕ್ಲೆ ಭಕ್ತಿ ಇತ್ತಲ್ಲ ಏನು ಮಾಯವಲ್ಲೆ ಐನ್ ತೀರ್ಮಾನ ಅದಕ್ಕೆ ಅಡೆ ಬೋಲೆ ಇಡೆ ಬೋಲೆ ಅಲ್ತಾ ಆಜಂಡು ಮುಲ್ತಾ ಆಜಂಡು ಅವು ಮತ್ತು ದೆಪ್ಪನೇ ಬಕ್ಕಡೆ ಪನ್ನೊಡು ಇಜ್ಜಿ ಐಟು ಒಂಜಿ ಕೊಡದೈತಿ ಮಾತ್ರ ಕಟ್ಟೊಂಡ್ರೆ ಅಪ್ಪ ಮೂಡಾಯ್ತು ಒಂಜಿ ಅವು ಒಂಜಿ ಬತ್ತನ ದೇವರಿಗೂ ಮನಸ್ಸು ಕೊಡಿಯದ್ದ
ಅವು ಒಂಜಿ ಬತ್ತಂದು ಅವು ಕಟ್ಟೋವು ನೋಡಿ ಹ್ಮ್ ఒక ಬಾಕಿ ದೇವರನಾಕಲು ದಾಲ ಐದು ಕಟ್ಟೋಡು ದೆಯ್ಯವು ಲಾಂಚಿ ಇತ್ತೆ ಭೂತ ಆ ಭೂತ ನಾಕು ಕೊಲೆ ಬತ್ತನು ಒಂಜಿ ಭೂತ ಮಾತ್ರ ಕೊಲೆ ಬತ್ತನು ಪಂಜುರ್ಲಿ ಮಾತ್ರ ಆಗ್ತದೆ ಅಧಿಕಾರ ಇಪ್ಪಣಿ ಪಂಜುರ್ಲಿಗೆ ಮಾತ್ರ ಕೊಲೆ ಬತ್ತನ ಪಂಜುರ್ಲಿ ಮಾತ್ರ ಅಧಿಕಾರ ಚೆಂಗನ ಹೊಸ ಭೂತ ಕಟ್ಟುವ ಲೆಕ್ಕೇಸಿರಿ ಅತ್ತನ ವೈದ್ಯರು ಆ ದೈವಲಿಗೆ ಕೊಲೆ ಬತ್ತನ ನಕ್ಕೇಜ್ ಅವು ಏತ್ತು ನೋಡಿದ್ರಲ್ಲ ದೇವೇರಿ ಅವತ್ತೊಂಜೀರಿ ದೇವೇರಿ ಕೊಲೆ ಬತ್ತಂಡಾವ ಸೂತಗತ್ತೇವು ದೇವೇರಿ ಕೊಲೆ ಬತ್ತೊಂಜೀರಿ ಹಾಂ ಭೂತೋಲ್ ಪತ್ತನು ಎಂಚ ಬತ್ತನು ಗೊತ್ತುಂಡಿ ಈ ನಿತ್ಯ ಸಂಕ್ರಾಂತಿ ಗರ್ಪಣ ಇಂಜ ಅಲ್ತ ಇಲ್ಲಲ್ಲ ಇತ್ತ ಚಾಕ್ರಿ ಮಾಡ್ಪುನ ತನ್ನ ಕುಟುಂಬದೆಟ್ಟೆ ಅವಳು ಮಾತ್ರ ಅಂಚೆತ್ನಂದ ಅವು ಒಂಜಿ ದೈವ ಬತ್ತನು ಇಲ್ಲದ ಸ್ವಂತ ಬೊಕ್ಕ ಬಾಕಿದ ಕುಲೆ ಅವಳು ಒಂಜಿ ಬಲ್ಲೆ ಹೋದ ಸೈತಿ ಮೂರೊಂಜಿ ಎಣ್ಣೆ ವರ್ಷ ಐತಿ ಅವು ಮತ್ತು ದೈವ ಪತ್ತೋಡು ಅವು ಬಿದ್ದಾಡ್ಸಿದೆ ಅವು ಎಂಗಳು ಕುಟುಂಬದ ಎಡ್ಡೆತ್ನಂದ ಐದು ಕುಟುಂಬದ ಸೇರಿಸೋಣ ಮತಕ್ರಮ ನೀ ಎತ್ತಿ ಮಲ್ಪುಡು ಅಂಚೆನ ತೊಂದರೆ ಐತಿ ಒಂದು ಬಲ್ಮೇಡ್ ಹೋದಿಗೆ ಉಂಟು ನಿಖಲ ಭೂತ ಆವತ್ತುಂಡು ನಿಖಲ ಕೊಲೆ ಐತು ಉಂಟು ಆತನ ಈ ಕಟ್ಟಣ ಇರುವಂತೆ ಮತ್ತೆ ಎರಡ ಮೂಜಿ ಕೊಲೆ ಉಂಟು ಎರಡ ನಾಲ್ಕು ಕೊಲೆ ಉಂಟು ಹಾಂ ನಿಜವಾದ ಕೊಲೆ ಐಪುನು ಒಂಜೆಟ್ಟ ಮಾತ್ರ ಪಂಜಿಲಿ ಐಟು ಮಾತ್ರ ಬೊಕ್ಕೊಂಜಿ ಗುಳಿಗನ ಐಟು ಅವು ಇಂಚ ಅಡ್ಡಗ ಐಟು ಹೋಯ್ನಿ ಅವು ಮಾತ್ರ ಗುಳಿಗನ ಐಟು ಬೇತ ವಾವು ತೋಲೈತಿ ಸುಮಾರು 52 ವರ್ಷದಿಂಚ ನಿರಂತರವಾದ ದೈವಲ್ನ ಸೇವೆಯನ್ನು ಮಲ್ತೊಂದು ಬರ್ತದೆ ಬಹುಶಃ ಈ ಭೂಮಿ ಉಂಡಾಯಿನ ಅಂಚಿತ್ತಿನ ಭೂಮಿ ಬಾರಗೆ ಅಪ್ಪೆ ಲೆಕ್ಕೇಸಿರಿ ಒಂಜಿ ಮಮಲ್ಲ ಶಕ್ತಿ ಅಂಚಿತ್ತಿನ ಮಮಲ್ಲ ಶಕ್ತಿನ ಚಾಕ್ರಿನ ಒಂಜಿ ಸುಬ್ರಾಯ ದೇವರನ್ನ ನಡೆಟ್ಟು ಮಲ್ತೊಂದು ಬತ್ತಿನ ಅಂಚಿತ್ತಿನ ಪುಣ್ಯಾತ್ಮೇರ್ಲಂದು ಬೇತೆ ಜಾಗಿಡ್ ಒಂಜಿ ಗುಡಿ ಇತ್ತಿನ ಒಂಜಿ ದೇವಸ್ಥಾನ ನಿರ್ಮಾಣ ಆತಿನ ಅಂಚಿತ್ತಿನ ಮಮಲ್ಲ ಕ್ಷೇತ್ರೊಡ್ಲ ಸೇವೆ ಮಲ್ತಿನ ಅಂಚಿತ್ತಿನ ಮಮಲ್ಲ ದೈವ ಚಾಕ್ರಿ ಮಾನಿ ಅವ ನಮ್ಮ ಪರವ ಸಮುದಾಯದ ಕೊಯ್ಲ ಗ್ರಾಮದ ಬಂಟ್ವಾಳ ತಾಲೂಕದ ಕೊಯ್ಲ ಗ್ರಾಮದ ನಮ್ಮ ದಾಸಪ್ಪ ಪರವೇರಿ ಅರ್ನ ಅನುಭವಲೇನು ಬಾರಿ ಪೊರ್ಲುಡು ಪಟ್ಟೊಂಡೇರು ಬಹುಶಃ ಅರ್ನ ದುಂಬುದ ಬದುಕು ಬಂಗಾರಾವಡು ಬಾಳ್ಡು ಬೆಳಗಡು ಆರು ನಮ್ಮನಂಚಿತ್ತಿನ ದೈವದೇವರಿ ಗ್ರಾಮದೇವರಿ ಸೀಮೆದ ಸರ್ವಶಕ್ತಿ ಅಪ್ಪೆ ಉಳ್ಳಾಲ್ದಿಲ್ಲ ಅರೆಗೆ ನನಾತ್ ಅನುಗ್ರಹ ಕೊರಡು ಅರೆಗೆ ಏಪ ಮುಟ್ಟ ಜೀವಗೂ ಶಕ್ತಿ ಉಂಡ ತ್ರಾಣ ಉಂಡ ಅಡೆಮುಟ್ಟಲ ಆರೆ ದೈವದ ಚಾಕ್ರಿನ ಮಲ್ಪುನಂಚಿತನ ಯೋಗ ಭಾಗ್ಯ ತಿಕ್ಕಡ ಐತೆ ಒಟ್ಟುಗ ಅರ್ನ ಪರಂಪರೆ ಅರ್ನ ಮಗೆಲ ಮೆರ್ನ ಈ ಒಂಜಿ ಧರ್ಮದ ಸತ್ಯದ ಸಾದಿಡು ನಡಪುಲಕ ಆವಡು ಎಂದು ಪಂಡೊಂದು ನಮ್ಮ ಕುಡ್ಲದ ಮಾತ ವೀಕ್ಷಕ ಬಂಧುಲ್ನ ಪರವಾದ ನಮ್ಮ ಕುಡ್ಲದ ಪರವಾದ ಇರೆಗೆ ಮೋಕೆದ ಸೊಲ್ಮೇಲಿನ ಸಂದಾಯ ಮಲ್ತೊಂದುಲ್ಲ.